ಊರುಡು ಭಜನದ ಮೂಲಕ ಈ ಊರುಡು ಅಜನೇನು ನಿರ್ಮಾಣ ಮಲ್ತನಚ್ಚಿನ ಶ್ರೀ ವೈದ್ಯನಾಥ ಭಜನಾ ಮಂದಿರ ಸರಿಸುಮಾರು 14 ವರ್ಷದಿಂಚಲ ಈ ಭಾಗಡ್ ಧಾರ್ಮಿಕತೆ ನೆಲೆಗಟ್ಟಿಡು ಆಧ್ಯಾತ್ಮಿಕದ ಭದ್ರ ಬುನಾದಿಡು ಈ ಊರಿಗೂ ಅಡಿಪಾಯ ಕೊರಪುನಚ್ಚಿನ ಕೆಲಸನ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಒಂಜಿ ಹಿಂದುಳಿದ ವರ್ಗದ ಪ್ರದೇಶಡ್ ನಿರ್ಮಾಣ ಮಲ್ತೊಂದು ಬತ್ತನಚ್ಚಿನ ಶ್ರೀ ವೈದ್ಯನಾಥ ಭಜನಾ ಮಂದಿರ ಕಿನ್ಯ ಮಂದಿರ ಅಲ್ಲ ಐದು ಪುನಂಚಿನ ಸದಸ್ಯರ ಮನಸ್ಸು ಮಲ್ಲ ಇಂಚಿತ್ತಿ ಮನಸ್ಸು ಮಲ್ಲಡು ಈ ದೇವರನ್ನ ಭಕ್ತಿಪೂರ್ವಕವಾದ ಶ್ರದ್ಧಾಪೂರ್ವಕವಾದ ಆರಾಧನೆ ಮಲ್ಪನ ಮೂಲಕ ಅವೇತೋ ಕಡೆಟ್ ಭಜನಾ ಸೇವೆಯನ್ನು ಕೊರಪುನ ಮೂಲಕ ಈ ವೈದ್ಯನಾಥ ಭಜನಾ ಮಂದಿರ ತನ್ನ ಚಾತುರ್ಪುನು ಮೆರೆತನ್ನು ಪನ್ನೇರೆ ಬಾರಿ ಪೆರ್ಮೆ ಹಾಕೊಂಡು ಇಂಚಿತ್ತಿ 20ನೇ ವರ್ಷದ ಒಂಜಿ ವಾರ್ಷಿಕ ಉತ್ಸವದ ಸಂದರ್ಭಡು ವೇದಿಕೆಡು ಬೆತೆ ಬೆತೆ ಮರ್ಗಿಳ್ಳು ಕೆಲಸ ಮಲ್ತೊಂದು ಬತ್ತನಂಚಿನ ನಮ್ಮನ ಗಣ್ಯರ್ನಗಳ ಸೇರಿಗಡು ಒಂಜಿ ಧಾರ್ಮಿಕ ಸಭೆಲೇಸನ ಆಯೋಜನೆ ಮಲ್ಪನಂಚಿನ ಪೊರ್ತುಗಲಿಗೆಡುಲ್ಲ ಗುದೋಲಿ ಮುಹೂರ್ತ ಅಂದು ಪನ್ಪ ಪೆತ್ತ ಕೈ ಕಂಚಿಲು ಕಿದೆ ಸೇರಿನ ಪೊರ್ತು ಪಕ್ಕಿಲು ಗೂಡು ಸೇರಿನ ಪೊರ್ತನು ನಮ್ಮ ಗುದೋಲಿ ಮುಹೂರ್ತ ಅಂದು ಪನ್ಪ ಪಗೇಳು ಉವೆ ಕಾರ್ಯಕ್ರಮ ಮಲ್ಪೊಂಡನ ಈಗ ಮುಹೂರ್ತ ಪನ್ಪುಂಡಿಗೆ ಅಡ ಬೈಯಡು ಉವೆ ಕಾರ್ಯಕ್ರಮ ಮಲ್ಪೊಂಡದ ಗುದೋಳಿ ಮುಹೂರ್ತ ಉವೆ ಕಾರ್ಯಕ್ರಮಕ್ಕೆ ನಿರ್ದಿಷ್ಟವಾದ ಮುಹೂರ್ತ ಪೂಜೆಗೆ ಅವು ಉವೆ ಸಮಯ ಅಲ್ಲ ಅವು ಎಡ್ಡೆ ಪೊಪ್ಪುಣಿಗೆ ಇಂಚಿತ್ತಿ ಗುದೋಳಿ ಮುಹೂರ್ತ ನಡಪನಚಿನ ವೈದ್ಯನಾಥ ಭಜನಾ ಮಂದಿರದ ಸಂಭ್ರಮದ 20ನೇ ವರ್ಷದ ಈ ಒಂಜಿ ಕಾರ್ಯಕ್ರಮ ಲೆತ್ತಿ ಲೆಪ್ಪುಗು ನಮ್ಮನ ಮಾತನ್ನೆಲ್ಲ ಕೊಂಡಾಟದ ಬಿಂಡರ್ನಕ್ಲು ಓಲಗಾತೇರು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಆದಿದೀಯ ಒಂದಿಲ್ಲ ಬಂದುಲೆ ನಮ್ಮನ ಮಾತ ಮೋವೇದ ಚಕ್ಕೆಂಡು ಕುಲ್ಲಾದು ಅಮೃತದ ಸಿರಿಮೆರ ಕೊರ್ದು ಮೂಲದಾತ ನುದತೆ ಭಾರದಾತ ಬಗರ್ತೆ ಬರದಲಾಗ ಕಾಪುದಿದ್ದು ಕಾತೊಂದು ಬತ್ತ ನಚ್ಚಿನ ತುಳುವನಾಡದ ಮಾತಾ ದೈವ ದೇವರೆಲ್ಲ ಸುಗಿತೊಂದು ನಮ್ಮನಮ್ಮೊಂದು ಬತ್ತ ನಚ್ಚಿನ ವೈದ್ಯನಾಥ ದೇವರೆಲ್ಲ ಆರಾಧನೆ ಮಂತದ್ದು ಇಂಥ ಕಾರ್ಯಕ್ರಮಕ್ಕೆ ಆದಿದೀಯ ಒಂದಿಲ್ಲ ಕಾರ್ಯಕ್ರಮನ ಸುಗಿಪುದ ಹೊರಟು ಪ್ರಾರ್ಥನೆ ಹೊರಟು ಆದಿದೀಯ ಹೊರಟು ಪಡೆದು ಪುನೀತ್ ಮೇಡಮ್ ವಿನಂತಿ ಮಂತಂದಲ್ಲ ಪುನೀತ್ ಪ್ರಾರ್ಥನೆದ ಹೊರಟು ಕಾರ್ಯಕ್ರಮಕ್ಕೆ ಆದಿದೀಯ ಹೊರಟು ಪುನೀತ್ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚಲಿ ದಿವ್ಯ ಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚಲಿ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ದರೆಗಿಳಿದು ಬಾ ಬೆಳಗಿ ಬಾ ಹೊಳೆದು ಬಾ ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ 20ನೇ ವರ್ಷದ ವಾರ್ಷಿಕ ಭಜನಾ ಮಂಗಲೋತ್ಸವದ ಸಂಭ್ರಮ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸರೆ ನನ್ನೊಟ್ಟಿಗೆ ಬತ್ತು ಸೇರೊಂದರು ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ್ರು ನಮ್ಮನ ಮಾತೆಲ್ಲ ಆತ್ಮೀಯರು ಉಳ್ಳಲ ಐತಿಹಾಸಿಕ ವಾಯನಂಚಿನ ಇತಿಹಾಸ ಪ್ರಸಿದ್ಧ ವಾಯನಂಚಿನ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರನ ಅಧ್ಯಕ್ಷರಾದ 50 ವರ್ಷದಿಂಚಲ ತಾಯಿ ಅಪ್ಪ ಭಗವತಿನ ಸೇವೆ ಮಲ್ತೊಂದು ಪುನಟ್ಟುಗು ಈ ಭಾಗದ ನಡಪನಂಚಿನ ಮಾತಾ ದೇವ ಕಜ್ಜ ಮಾತೆಡ್ಲ ತನ್ನ ಎದುರುಂದುದು ಮುಖ್ಯಸ್ಥನ ಸ್ಥಾನಡು ಕೆಲಸ ಮಲ್ತೊಂದು ಬತ್ತನಂಚಿನ ಭಾಜಪದ ಜಿಲ್ಲೆದ ಉಪಾಧ್ಯಕ್ಷರಾದ ರಾಜಕೀಯವಾದಲ ತನ್ನ ಸೇವೆಯನ್ನು ಸಂದಾಯ ಮಲ್ತೊಂದು ಈ ಊರು ನಡಪನಂಚಿನ ಧರ್ಮ ಕಾರ್ಯಡು ತನ್ನನ್ನು ತೊಡಗಿಸಿಕೊಳ್ಳುವ ಮೂಲಕ ನಮ್ಮನ ತೊಕ್ಕೊಟ್ಟು ಭಾಗದ ಮಾತ ಸಂಘ ಸಂಸ್ಥೆಗಳ ಒಂದು ಪ್ರೇರಕ ಶಕ್ತಿಯಾದ ಉಪನಂಚನೆಗಳ ಮಾತೆನ್ನೆಲ್ಲ ನಾಯಕರ ನೆಚ್ಚಿನ ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ್ರು ಇಂಥ ಕಾರ್ಯಕ್ರಮದ ಗುರುಕಾರ್ಮದ ಮನೆಟುಳ್ಳರು ಅರಣಿ ಸಂದರ್ಭಡು ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊಂಡಲ್ಲ ಅವರಿಗೆ ಈ ಸಮಿತಿದ ಉಪಾಧ್ಯಕ್ಷರ ನೆಚ್ಚಿನ ಶಶಿಕಾಂತ್ ಮೇರು ಶಾಲು ಬೊಕ್ಕ ನೆಪದ ಕಾಣಿಕದ ಗೌರವವನ್ನು ಸಂದಾಯ ಮಲ್ಪಡ ವಿನಂತಿ ವಜಾತ್ ನಮನ ಚಿತ್ತಗ ಉಡಲ್ದ ಪಾತ್ರೆಯನ್ನು ಕೊರ್ರೆ ಶ್ರೀಯುತ ಮಹೇಂದ್ರನಾಥ್ ಶಾಲೆತ್ತೂರು ನಮ್ಮೊಟ್ಟುಗುಳ್ಳರು ತುಳು ಸಾಹಿತ್ಯ ರತ್ನ ಅವಲಕನೆ ವಿವಿಧ ಪುರಸ್ಕಾರನ ಗೆತೊಂದಂಚಿನ ವ್ಯಕ್ತಿ ಧಾರ್ಮಿಕ ಸಭೆ ಪಂಡ ಒಂಜಿ ಧರ್ಮದ ಒಂಜಿ ಪತ್ತರ ಮೇಲೆ ತೆರಿಪವನಂಚಿನ ಕೆಲಸ ಆವಡು ಮಹೇಂದ್ರನಾಥ್ ಸಾಲತೂರ್ಲ ಪುತ್ತೂರ್ದ
ಸಾಲೆತ್ತೂರು ಬಂಡ ಪುತ್ತೂರದ ಬಾಗಡ್ದು ಬತ್ತದು ಯೋಜಿ ನಮ್ಮ ಚೆಂಬುಗುಡ್ಡದ ಅಂಬೇಡ್ಕರ್ ನಗರ್ಗಳ ಬತ್ತಿಂಚಿ ಜನಮಂದಿಗೆ ಜಾತ ಧರ್ಮದ ಸಂದೇಶನ ಕೊರಪುನಂಚಿನ ಮದಿಪಿಗೂ ಬೋಡಾದ ನಮ್ಮೊಟ್ಟಿಗೂ ಉಪಸ್ಥಿತರಿರು ಶ್ರೀಯುತ ಮಹೇಂದ್ರನಾಥ್ ಸಾಲೆತ್ತೂರು ತುಳು ಬುಲೆಚಿಲಿಗೆ ಬೋಡದ ತನ್ನ ಸೇವೆ ಮಲ್ತೊಂದು ಪುನಂಚಿನಾರೇನು ಈ ಯೋಜಿ ಸಂದರ್ಭಡು ವೈದ್ಯನಾಥ ಭಜನಾನಂದ ಮಂದಿರದ ಪರವಾದ ಆತ್ಮೀಯವಾದ ಎದುಕೊಂಡೊಂದು ಈ ಸಮಿತಿದ ನಮ್ಮ ವೈದ್ಯನಾಥ ಭಜನಾ ಮಂದಿರದ ಕೋಶಾಧಿಕಾರಿ ರಂಜನ ಕಿರಣ್ ಉಳ್ಳಾಲ್ ಮೇರೆ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡೋದನ್ನು ವಿನಂತಿ. ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ನಮ್ಮ ಚಂದ್ರಹಾಸ್ ಉಳ್ಳಾಲ್ ರೆಂಚರ್ ಉಳ್ಳರ ಅಚ್ಚಿನ ಚಂದ್ರಶೇಖರ್ ಉಚ್ಚಿಲ್ರ ಈ ಊರುಡಾದಪ್ಪು ಪರ ಊರುಡಾದಪ್ಪು ಮಾತವಿದ ಕೆಲಸ ಕಾರ್ಯಡ್ಲ ಧರ್ಮ ಕಾರ್ಯಡ್ ದೇವರ ಕಾರ್ಯಡ್ ತನ್ನನ್ನು ತೊಡಗಿಸುವ ಮೂಲಕ ರಾಜಕೀಯ ಬದಲ ನಮಕ್ ಈ ಊರಿಗೂ ಬರ್ಪುನಂಚಿನ ಅಭಿವೃದ್ಧಿ ಕಾರ್ಯದ ಬಗ್ಗೆಲ್ಲ ಚಿಂತನೆ ಮಲ್ತೊಂದು ಪುನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಐತಿಹಾಸಿಕ ಬಯನಂಚಿನ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಿಲ್ ಕೋಟಿ ಚೆನ್ನರ್ನ ಆದಿತಲದ ಒಜ್ಜಿ ಮುಕ್ತೇಶ್ವರರಾದಲ ತನ್ನ ಸೇವೆನ ಸಂದಾಯ ಮಲ್ತೊಂದು ಈ ಊರದ ಮಾತ ಧಾರ್ಮಿಕ ಕಾರ್ಯಡ್ಲ ತನ್ನ ಎದುರುತ್ತದ ಕೆಲಸ ಮಲ್ತೊಂದು ಬತ್ತನಂಚಿನ ಈಗಲ ಮಾತೇರಲ್ ಆತ್ಮೀಯ ನಾಯಕರ ನಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ರೆಲ್ಲ ಈ ಸಂದರ್ಭಡು ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂದೊಂದು ಅರೆಗೆ ಮನೋಜ್ ಉಳ್ಳಾಲ್ ಪ್ರಧಾನ ಕಾರ್ಯದರ್ಶಿ ಮನೋಜ್ ಉಳ್ಳಾಲ್ ಮೇರು ಮುಖ್ಯ ಬಿಂದಿರಾದ ನಮ್ಮೊಟ್ಟುಗುಳ್ಳೇರು ರಘುವೀರ್ ಬಾಗ್ಬುಗುಡ್ಡೆ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಸದಸ್ಯರಾದ ಅವೆಲ್ಲಕನೆ ವಿಶೇಷವಾದ ಒಂಜಿ ಭಜನದ ಅಭಿರುಚಿ ಇತ್ತನಂಚಿನ ರಘುವೀರನ್ನೇ ಈತ ಕಾರ್ಯಕ್ರಮಡ್ ನಮ್ಮೊಟ್ಟಿಗೆ ಇದ್ದದ ಕಾರ್ಯಕ್ರಮಗ ಪೊರ್ಲು ಮಂದುಗೊರ್ಲೆ ಈ ನಮ್ಮೊಟ್ಟಿಗೂ ಉಪಸ್ಥಿತರಿಲ್ಲರಿ ಮುಖ್ಯ ಭಿನ್ನರಾದ ಅರ್ನಲ ಸಾಮಾಜಿಕ ಸೇವೆದ ಚಿಂತನೆನ ಆಧಾರಡ್ ಅರ್ನಲ ಉಪಸ್ಥಿತಿಯನ್ನು ಗೌರವ ಮಂತೊಂದು ವೈದ್ಯನಾಥ ಭಜನಾ ಮಂದಿರದ ವಿರೋಧ ಆತ್ಮೀಯವಾದ ಎದುಕೊನ್ನೋದಿಲ್ಲ ಅವರಿಗೆ ಶರ್ಮರಾಜ್ ಜೊತೆ ಕಾರ್ಯದರ್ಶಿ ನಂಚಿನ ಶರ್ಮರಾಜ್ ತಿಲಕ್ ಇಂಗ್ಲ ಅರ್ಚಕರ ನಂಚಿನ ತಿಲಕ್ ಮೇರೆ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡು ಬಂದದ್ದು ವಿನಂತಿ ಮಲ್ಪ ಶ್ರೀಯುತ ತಿಲಕ್ ಅಭಿವೃದ್ಧಿದ ಪತಟ್ಟು ರಚನ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಸದಸ್ಯರ ರಚನ ಶ್ರೀಯುತ ರಘುವೀರ್ ಬಾಬುಗುಡ್ಡೆ ಕುರಜ್ಜಿ ರಘುವೀರಾಂಡ ರಘುರಾಜೇರ್ ನಮ್ಮೊಟ್ಟುಗುಳ್ಳೇರು ಒಂಜಿ ವೀರಲ ರಾಜೇಲ ಒಟ್ಟುಗುಳ್ಳೇರು ಅಂಚೆತ್ತಿ ರಘುರಾಜ್ ಕದ್ರಿ ನಮ್ಮ ಈ ಕಾರ್ಯಕ್ರಮಡ್ ಮುಖ್ಯ ಬಿನ್ನೇರ್ನ ಸ್ಥಾನಡ್ ಅಲಂಕಾರ ಆತೇರು ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಪನ್ಪುನಂಚಿನ ಸಂದೇಶನ ಶಾರನಂಚಿನ ಗೋಕರ್ನಾಥ ಕ್ಷೇತ್ರದ ಗೋಕರ್ನಾಥ ಕಾಲೇಜದ ಪ್ರಾಂಶುಪಾಲರಾದ ಉಪನಂಚಿನ ಶ್ರೀಯುತ ರಘುರಾಜ್ ಕದ್ರಿ ಈ ಕಾರ್ಯಕ್ರಮದ ಮುಖ್ಯ ಬಿಂಡರಾದ ನಮ್ಮೊಟ್ಟಿಗೂ ಉಪಸ್ಥಿತರಿಪ್ಪನಂಚಿನ ನಮಗೆ ಮಾತ್ರ ಗೆಲ್ಮೆ ಪನ್ನೊಂದು ಅರೆಲ್ಲ ಈ ಸಂದರ್ಭಡು ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಆತ್ಮೀಯವಾದ ಎದ್ಕೊಂಡೊಂದಿಲ್ಲ ಅರೆಗೆ ಧನಂಜಯರು ಬತ್ತದ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡು ಪನ್ನ ವಿನಂತಿ. ನಗರಸಭೆಯ ಸದಸ್ಯರಾದ ಶ್ರೀಮತಿ ಶಶಿಕಲಾ ಅಕ್ಕಲ ನಮ್ಮೊಟ್ಟುಗುಳ್ಳರು ಅರ್ಲ ಯೋಜಿ ವೈದ್ಯನಾಥ ಭಜನಾ ಮಂದಿರದ ಬಿನ್ನೆದಿ ಅತ್ತು ಅರಿಲ್ಲದಾರೆ ಅಂಚೆ ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಅರೆಗೆ ಭವಿತಾ ಬತ್ತದ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡ್ಕೊಂಡು ವಿನಂತಿ ಮತ್ತೊಂದಲ್ಲ ಶ್ರೀಮತಿ ಶಶಿಕಲಾ ಬೇರೆಗೆ ಕಾರ್ಯಕ್ರಮಡು ಮುರಳಿ ಈ ಕಾರ್ಯಕ್ರಮ 20ನೇ ವರ್ಷದ ಸಂಭ್ರಮದ ಕಾರ್ಯಕ್ರಮ ನಿಮಿತ್ತ ಪಂಚಾಯತ್ ಕ್ರೀಡಾಕೂಟಗಳನ್ನು ಆಯೋಜನೆ ಮಂದಿರು ವೈದ್ಯನಾಥ ಭಜನಾ ಮಂದಿರದ ಒಂಜಿ ಸಂಘಟನೆಗೆ ನಕಲು ಅಂಜಿತಿ ಕಾರ್ಯಕ್ರಮದ ಇನಾಮು ಪಟ್ಟಣಂಚಿನಲ್ಲಿ ಸಿಗು ನಮ್ಮೊಟ್ಟಿಗೂ ಬತ್ತನಂಚಿನ ಒಂಜಿ ಉಳ್ಳಾಲ ನಗರಸಭಾ ಸದಸ್ಯರಾಯನಂಚಿನ ಶ್ರೀಯುತ ಬಾಜಿಲ್ ಡಿಸೋಜರ್ ಸುರುಕು ಈ ಊರುಡೆ ಈ ಭಾಗದಲ್ಲೇ ಸದಸ್ಯರಾದಿದ್ದರು ಅಲ್ಲ ಆರು ಮಂತನಂಚಿನ ಅಭಿವೃದ್ಧಿ ಕಾರ್ಯದ ಆರು ಓಲುಂತನೆಲ್ಲ ಗೆಂದಿರು ಬಂದ್ಬೇರೆ ಬಾರಿ ಪೇರ್ಮೆ ದಯಪಂಡ ಆರು ಕಲ್ಲ ಪುಡ್ಲ ಗೆಂದದ್ದು ತೊಚ್ಚಿಪಾದೇರು ದಯಪಂಡ ಒಂಜಿ ಸಾಮಾನ್ಯವಾದ ಒವೇ ರೀತಿದ ಸಾಮಾನ್ಯ ಮನಸ್ಸು ತನ್ನ ಸೇವೆಯನ್ನು ನಗರಸಭೆದ ಮೂಲಕ ಮಲ್ತೊಂದು ಬತ್ತನಂಚಿನ ಅಂಬೇಡ್ಕರ್ ನಗರದ ಪ್ರದೇಶಗಳ ಅವೇದ ಅಭಿವೃದ್ಧಿ ಕಾರ್ಯ ಮಲ್ತನಂಚಿನ ಆತ್ಮೀಯ ಮಿತ್ರ ಏನಂಚಿನ ಶ್ರೀಯುತ ಬಾಜಿಲ್ ಡಿಸೋಜರೆಲ್ಲ ಆತ್ಮೀಯವಾದ ಈ ಚಾವಡಿಗೆ ಧರ್ಮಸಭೆಗೆ ಆತ್ಮೀಯವಾದ ಎದುಕೊಂಡೊಂದು ಅರೆಗೆ ನಮ್ಮ ವೈದ್ಯನಾಥ ಭಜನಾ ಅರ್ನ ಅನುಪಸ್ಥಿತಿ ಒಂಜಿ ಗೌರವವನ್ನು ಇನ್ನೊಂದು ಅರೆ ಕಡೆ ಕೂಲಿಕೇರು ಅಂಚ ಅರ್ನಲ ಒಂಜಿ ಗೌರವದ ಉಪಸ್ಥಿತಿಗೆ ಮನದಿಗೆ ಮಲ್ತೊಂದು ಈ ಸಂದರ್ಭಡು ರೋಹಿತ್ ಸಾಂಕುಸ್ತು ನಮ್ಮೊಟ್ಟುಗುಳ್ಳೇರು ಅವೇತೋ ಅಶಕ್ತರೇನು ಪೋಷಣೆ ಮಲ್ಪನಂಚಿನ ಒಂಜಿ ಪೆರ್ಮೆದ ವ್ಯಕ್ತಿ ರೋಹಿತ್ ಸಾಂಕುಸ್ತೇರು ಅರ್ನ ಪಶ್ಚಿಮ ರಿಹಬ್ ಚಾರಿಟೇಬಲ್ ಟ್ರಸ್ಟ್ಗೆ ಸೋಮೇಶ್ವರದ ನೆಹರು ನಗರ ಪಶ್ಚಿಮ ರಿಷಬ್ ಕೂಡ ಗೊತ್ತಾಗನು ನಮ್ಮ
ಅಪ್ಪೆಮ್ಮ ನಮ್ಮ ಪೆದ್ದಿ ಅಪ್ಪೆಮ್ಮನ ಮರಪುನಂಚಿನ ಕಾಲ ವಿದ್ಯಾವಂತರು ಹಿಡಿದು ಅವನೊಂದಿಗೆ ಅಂಚಿತಿ ನಮ್ಮ ಊರ್ದಕ್ಲತ್ತು ಬೆದ ಬೆದ ಊರ್ದಕಲು ವಿದ್ಯಾವಂತರ ಆಯ್ನದ ಬೊಕ್ಕ ಪೆದ್ದಿ ಅಪ್ಪೆಮ್ಮೆನ ಮರಪೇರು ಆನ ಪೆದ್ದಿ ಅಪ್ಪೆಮ್ಮಗೆ ನಿರ್ದಿಷ್ಟವಾಯಿನಂಚಿನ ಒಂಜಿ ಜಾಗೆ ಅಕಲೆಲ್ಲ ಆಯುಷ ಪೂರ್ತಿ ಅಕ್ಲೆಗೆ ಒಂಜಿ ನೆಲೆ ಕೊರ್ಪಡು ಪನ್ಪನ ನೆಲೆಟ್ ಒಂಜಿ ನಮ್ಮ ರೋಹಿತ್ ಸಾಂಕುಸ್ತು ಬಾರಿ ಒಂಜಿ ಒಂಜಾರ್ನ ಸೇವೆದ ರೂಪಡು ಒಂಜಿ ಪಶ್ಚಿಮ ರಿಷಭನ್ ಮಲ್ತಾರೆ ಅಣ್ಣ ಅಕಲ ಡೆಪೋಡ ತೂಡು 80 ಒಂಜಿ ಹಿರಿಯ ಜೀವನು ತನ್ನ ಒಂಜಿ ಬದುಕಿಗೆ ಬೋಡಾದು ಹೋರಾಟ ಮಲ್ಪುನಂಚಿನ ಒಂಜಿ ಬಂಗದುಂಡ ನಮಕ್ ಬಾರಿ ಒಂಜಿ ದುಃಖ ಆಪನು ಅಂಚಿತ್ತೆ ಅಕ್ಲೆ ಮಾತ್ರ ಭಂಗ ಪನ್ಪುನ ಇಜ್ಜಂದೆ ದುಃಖ ಪನ್ಪುನ ಇಜ್ಜಂದೆ ಸಂತೋಷ ಪನ್ಪುನಂಚಿನ ಒಂಜಿ ನೆಲೆಟ್ ಪಶ್ಚಿಮ ರಿಹಬ್ ಚಾರಿಟೇಬಲ್ ಟ್ರಸ್ಟ್ ಮಲ್ತೊಂದುಂಡು ಐತ ರೋಹಿತ್ ಸಾಂಕುಸ್ತೇರು ಇಂತ ಈ ಸಂದರ್ಭ ನಮ್ಮನ ಒಂಜಿ ಅತಿಥಿ ಆತೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಪುರಸ್ಕೃತ ಆತೇರು ಅರೆಲ್ಲ ಈ ಸಂದರ್ಭ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಜೀವನ್ರು ಅರೆಗೆ ಶಾಲಕದ ಗೌರವ ಸಂದಾಯ ಮಲ್ಪಡು ವಿನಂತಿ. ಈ ಕಾರ್ಯಕ್ರಮದ ಜನುಲ್ಲೇರು ಯುವ ಉದ್ಯಮಿಯಾದ ತನ್ನ ಉದ್ಯಮದ ಒಂಜಿ ವ್ಯವಹಾರ ಕ್ಷೇತ್ರ ಇತ್ತನಲ್ಲ ಅವಜಿ ಬತ್ತನಂಚನ ಒಂಜಿ ಉದ್ಯಮದ ಕ್ಷೇತ್ರನ ಸಮಾಜಕ್ಕೆ ಸಮರ್ಪಣೆ ಮಲ್ಪನಂಚನ ಕೆಲಸ ಮತ್ತೊಂದು ಬತ್ತನಂಚನ ಶ್ರುತ ಸಂದೇಶ್ ಅಚ್ಚನ್ ನಮ್ಮಟ್ಟು ಗುಲೇರು ಅರಲ್ಲಿ ಸಂದರ್ಭದ ಆತ್ಮೀಯವಾದ ಪ್ರೀತಿಪೂರ್ವಕವಾದ ಎದ್ಕೊಂಡೊಂದು ಅರೆಗೆ ಗೌತಮ್ ಶಾಲುಪಾರ್ದ ಗೌರವ ಮಲ್ಪಡು ಪಂಡ ವಿನಂತಿ ಮತ್ತದಲ್ಲ ಶ್ರುತ ಸಂದೇಶ್ ಅಂಚನ್ ಬೆರೆಗೆ ನಮ್ಮ ಸಮಾಜ ಸೇವಕರಿಗೆ ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮನ ಅಟ್ಟನೆ ಮಗ್ದ ನಮಕ್ ಇನಿ ರವಿ ಕಟ್ಟಪಾಡಿ ಬರುಡಿತ್ತನು ನಮ್ಮ ಆತನ ತೂಂದಿತ್ತ ಕರಿನ ಒಂಜಿ 10 ವರ್ಷದಿಂಚಿ ಉಡುಪಿದ ಮೊಸರು ಕುಡಿಕೆ ಉತ್ಸವ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವಗ್ ತನ್ನ ಮೇಯ್ಕ್ ಉವೆ ರೀತಿದ ಗಾಯ ಆಡು ತನ್ನ ಹೃದಯಗ ಉವೆ ರೀತಿಯ ಗಾಯ ಆಡಲ ಲೆಕ್ಕದಿ ಬಂದೆ ಅಶಕ್ತಿರ್ನ ಪಾಲುಗು ಆಶಾಕಿರ್ಣವಾದ ವೇಷದ ಮೂಲಕ ಒಂಜಿ ಕೋಟಿದ ಪನವುದ ಸಕಾಯನ ಒಂಜಿ ಅಶಕ್ತಿರ್ನ ಪಾಲು ಕೊರ್ನಂಚಿನ ಪೆರ್ಮೆದ ವ್ಯಕ್ತಿ ಶ್ರೀಯುತ ರವಿ ಕಟಪಾಡಿ ಇನ್ನಿತ ದಿನಟು ವೈದ್ಯನಾಥ ಭಜನಾ ಮಂದಿರದ ಒಂಜಿ ಅಭಿನಂದನೆ ಸ್ವೀಕಾರ ಮನ್ಪೆರ್ಲ ಆರು ಇತ್ತಿನ ಅಡ ಲೇಟ್ ದುಂಬುಗು ತಡಾದ ಉಡುಪಿದ ಕಾರ್ಯಕ್ರಮದ ಮುಗಿತದ ಇದೆ ಬರ್ಪೆ ಪನ್ಪುನಂಚಿನ ಪಾತ್ರನ ಪಂಡದೇರು ಅಡ ನಮನ ಈ ಒಂಜಿ ಅತಿಥಿನಗಳಿಗೆ ಒವೇ ರೀತಿದ ತೊಂದರೆ ಬಲ್ಲಿ ಪನ್ಪುನ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ನಟ್ಟನೆ ಅಂತ ಅಲ್ಲ ಈ ಸಂದರ್ಭಡು ಸಮಾಜ ಸೇವೆದ ಹೊರಟು ನಮ್ಮೊಟ್ಟಿಗೂ ಮಹೇಶ್ ಪ್ರಸಾದ್ ನಾಗೂರಿ ಗುಡ್ಡ ತೋಟ ಒಲ್ಲೇರು ಅನ್ನಲ ಒಂಜಿ ಸೇವೆದ ಸಂಕಲ್ಪಗೂ ಇಂಕಲ್ನ ವೈದ್ಯನಾಥ ಭಜನಾ ಮಂದಿರಲ್ಲ ಒಂಜಿ ಅಡಿಪಾಯ ದೀದು ಅಕ್ಲೆಗೆ ಅರೆಗೆ ವೈದ್ಯನಾಥನ ಅನುಗ್ರಹ ಪಡ್ಕೊಂಡು ಆಶಯದ ಒಟ್ಟು ಈ ಸಂದರ್ಭದ ಅರೆಲ್ಲ ಮನಾದಿಗೆ ಮಲ್ಪರಿಲ್ಲ ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯ ಸ್ವಾಗತ ಮತ್ತು ರಮನಾಥ್ ಸಾಲಿಯಾಡ್ ಅವರಿಗೆ ಶಾಲದ ಗೌರವವನ್ನು ಸಂದಾಯ ಮಲ್ಪಡ್ಕೊಂಡು ಭಿನ್ನಾಯ್ತ ಮಕ್ಕಳು ವೈದ್ಯನಾಥ ಭಜನಾ ಮಂದಿರದ ಚಂದ್ರಣ್ಣ ಯಾಪಲ ಯಾರೋಜಿ ಸರಿ ಸುಮಾರು 10 ವರ್ಷದಿಂಚಿ ನಮ್ಮ ಕಿರಣ್ ನಕಲು ಮನೋಜ್ ನಕಲು ಎಂಗ್ಲ ಆತ್ಮೀಯ ಮಿತ್ರರು ಬರೋಂದುತ್ತೆ ಆವಾಗ ಏಪಲ ಪ್ರಾಸ್ತಾವಿಕ ಬರ ಏಲೇಜ್ ಅಂತ ಒಂಜಿ ಭಜನಾ ಮಂದಿರ ಅಂದ್ರಿ ಅನಿ ಕನಕ ಒಂಜಿ ಸಾಧಾರಣ 25 ಜನನು ಒಂಜಿ ಭಜನಾ ಮಂದಿರದ ಸದಸ್ಯರಾದ ಒಂಜಿ ನೋಂದಾವಣೆ ಆತೇರು ದಯಪಂಡ ಈ ಮುಕ್ಕಲು ಮಲ್ಪನಂಚನೆ 7 ಜನ ಮಲ್ಪನಂಚನೆ ಕೆಲಸಕ್ಕೆ ಎಂಕುಲ್ಲ ಉಲ್ಲ ಪನ್ಪನಂಚನೆ ಬೆರಿಸಾಯ ತಾಂಗ ಕೊರ್ಕ ಪನ್ಪನಿಲ್ಲಟಿ ಐಕೆ ದಿನದ ಒಂಜಿ ಅಧ್ಯಕ್ಷರಲ್ಲಿ ನೇಮಕ ಬಂದಿರು ಎಂಗ್ಲ ಗಿರೀಶ್ ಕುಮಾರ್ UK ಆರ್ಲ ಒಂಜಿ ಅಧ್ಯಕ್ಷ ಆದ ಇನ್ನೆರಡು ಭಜನಾ ಮಂದಿರಕ್ಕೆ ಒಂಜಿ ಸೇವೆ ಸಂದಾಯ ಬಂದರೆ ದಯಪಂಡ ಯಾಲ ಒಂಜಿ ಭಜನದ ಒಂಜಿ ಉರುಟು ಬಾಲಕೃಷ್ಣ ಮಂದಿರದ ಭಜನದ ಉರುಟು ಪ್ರತಿ ಊರ್ಲ ತಿರುಗು ನೆರೆದ ಹತ್ರ ಆರ್ಲ ಕೆಲದ ಕಡೆ ಉಳ್ಳಲದ ಅಬ್ಬಂಜರದ ಭಜನಾ ಮಂದಿರದ ಸ್ಥಾಪನೆಗೆ ಆರ್ಲ ಶ್ರೀಕೃಷ್ಣ ಭಜನಾ ಮಂದಿರದ ಸ್ಥಾಪನೆಗೆ ಗಿರೀಶನೆಲ್ಲ ಒಂಜಿ ಕಾರಣಕರ್ತರು ಅಂಚಿತಿ ಗಿರೀಶನೆಲ್ಲ ಈ ಒಂಜಿ ಭಜನಾ ಮಂದಿರ ಅಧ್ಯಕ್ಷರಾತ್ರಿ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಸೀತಾರಾಮರು ಮತ್ತು ಶಾಲದ ಗೌರವವನ್ನು ಬಂದು ಸಂದಾಯ ಮಲ್ಪಡ್ಕೊಂಡು ಸನ್ಮಾನ್ಯ ಶ್ರೀಯುತ ಗಿರೀಶ್ ಕುಮಾರ್ಗೆ 10 ಬಿರಲು ಜೋಡಾದ ಉದಿಪನ ಮಲ್ಪನಂಚಿನ ಯೋಗ್ಯ ಭಾಗ್ಯ ಇನಿ ತಿಕ್ಕದಾರು ನಮ್ಮ ಚಂದ್ರಾಸು ಉಳ್ಳಾಲ್ರು ಅಂಚಿತಿ 2000 ಕಿರಣ್ ಪಲ್ನಕಡೆ 2003 ಆರೆ ಉದಿಪನ ಮಲ್ದಲಿ 2023 ಅರ್ಲನೆ ಕೈಟ್ ಉದಿಪನ ಮಲ್ಪನಂಚಿನ ಒಂಜಿ ಶುಭಗುಲಿಗೆ ಬೈದನು ಇಂಚಿತಿ ಜವನಾದಿಗಿಡ ದಿನದೀಪನು ಅರ್ಲವನ ಮೂಲಕ ಕಾರ್ಯಕ್ರಮ ಶುಭ ಆರಂಭ ಕೊಡ್ಬಾರ್ದು ಸನ್ಮಾನ್ಯ ಶ್ರೀಯುತ ಚಂದ್ರಾಸು ಉಳ್ಳಾಲ್ರ ಭಿನ್ನೈತೆ ಮತ್ತೊಂದು
ಗುರ್ಕಾರಮನ ಸಂಧ್ಯೆ ತೊಟ್ಟುಗು ಈ ಕಾರ್ಯಕ್ರಮ ಉದೀಪನ ಮಲ್ತನಂಚಿನ ಶ್ರೀಯುತ ಚಂದ್ರಾಸು ಉಳ್ಳಲ್ಲ ನಮನ ಸಂಪ್ರದಾಯ ಪ್ರಕಾರ ಪಾತ್ರ ಹಿಡಿದ್ರೆ ಅಲ್ಲ ನನ್ನ ದುಂಬದ ಒಂಜಿ ಎಗ್ಗೆಗೆ ಪೋನದಲ್ಲ ಈ ಕಾರ್ಯಕ್ರಮದ ಮುಖ್ಯ ಬಿನ್ನೇರ್ನ ಸ್ನಾನಡು ಐತೊಟ್ಟುಗು ಈ ಕಾರ್ಯಕ್ರಮದ ಧಾರ್ಮಿಕ ಉಪನ್ಯಾಸನ ಕೋರ ನಮ್ಮೊಟ್ಟಿಗೂ ರಚನ ಸನ್ಮಾನ್ಯ ಮಹೇಂದ್ರನಾಥ ಸಾಲೆತ್ತರು ನನ್ನ ಚಾತುರ್ಪದ ಧಾರ್ಮಿಕ ಉಪನ್ಯಾಸನ ಈ ಇತ್ತ ಚಾವಡಿದ ಬಿರ್ಕೋಡು ಪಡೆದ ಭಿನ್ನೈತ ಮತ್ತು ಬೆಮ್ಮೆರೆ ಬಂಡ ತುಳುವೆರೆಗೆ ದೈವಲ ಅಂದು ದೇವೆರ್ಲ ಅಂದು ತುಳುವೆರೆಗೆ ಕುಲ ದೈವ ಆದ ಉಪುನಾರು ಈ ತುಳುನಾಡ ಬೆಮ್ಮೆರೆ ಸಂತಾನ ಕೊರ್ಪುನ ಸಂತಾನ ಪಾಲಿಪುನ ಸಂತಾನನು ಅಳಿಪುನ ತಾಕತ್ತಿಪ್ಪುನಾರ ಬೆಮ್ಮೆರೆ ಅಂಚಿತ್ತನ ಬೆಮ್ಮೆರೆ ಅಪ್ಪೆ ಮಾಕಾಲ್ದಿ ಅಪ್ಪೆನ ಬೆಮ್ಮೆರೆ ಮುಗ್ಗೇರ್ಲನ ಕಲಟು ಬಾರಿ ಒಂಜಿ ಮಾನಾದಿಗೆನ ಪಡೆಯಿನಾರು 7 ಕಡಲ ನಡುಟು ಉದಿಯ ಬೆಂದಿನ ಬೆಮ್ಮೆರೆಗೆ 7 ಒರುತ ಕೋಲ ನಡಪುಂಡು ಕಾಯಿ ಕರ್ಕ್ ಉರುವೆ ಬಜ್ಜೆಯಿ ಪೆತ್ತದ ಪೇರು ಒಂಜಿ ಕೊಂಡೆ ಪೇರು ತಾರಾಯಿ ಒಂದು ಬೆಮ್ಮೆರೆಗೆ ಆರಾಧನೆಗೆ ಪ್ರಧಾನವಾಗಿ ನಂಚಿನ ವಿಚಾರ ಬೆಮ್ಮೆರೆ ಮುನಿಂಡ ಮೂಜಿ ದಿನದ ಬದುಕು ಬೆಮ್ಮೆರೆ ಪಾಲಿಸಂಡ ಅವಸಾನ ಕಾಲಮುಟ್ಟ ನರಮನೆಗೆ ಬದುಕಿಂದ ಪನ್ಪಣವು ಇಡೀ ಮಾತೆರೆಗಿಲ್ಲ ಆ ಬೆಮ್ಮೆರನ ಒಂಜಿ ಅನು ಇಪ್ಪೆಣ್ಣಿರದ ಹತ್ರ ನಮ್ಮ ತುಳುನಾಡು ಈತು ಬೆಳಗೊಂದುಂಡು ಬೆಮ್ಮೆರುಲ್ಲ ಏನ ಅನುದೆತ್ತು ನಂದೆ ವಾ ದೈವಗುಲ ವಸಾಯಗು ಬರ್ಪುಜ ಅಂಚನೆ ಬೆಮ್ಮೆರೆನು ಬುಡ್ದು ನಾಗನ ಆರಾಧನೆಜ್ಜಿ ಬೆಮ್ಮೆರೆನ ಬುಡ್ದು ದೈವದ ಆರಾಧನೆಜ್ಜಿ ಬೆಮ್ಮೆರೆನ ಬುಡ್ದು ತುಳುನಾಡದ ವಾ ಆರಾಧನೆಲ್ಲ ಇಜ್ಜಿ ಇನಿ ಬೆಮ್ಮೆರ ಒಟ್ಟಿಗೂ ನಾಗನ ಸಮೀಕರಣ ಮಂತದು ನಾಗ ಬೆಮ್ಮೆರಾದು ನಮ್ಮ ತುಳುನಾಡವರ ಮೇಲೆ ಆರಾಧನೆ ಮಲ್ತೊಂದಿಲ್ಲ ಕೋಟಿ ಚೆನ್ನೈರ ನಡುಟು ಮುಗ್ಗೇರ್ಲ ಕಲಟು ಸಿರಿಕುಲ್ನ ಆಲಡೆಲು ನಮ್ಮ ಬೆಮ್ಮೆರೆನು ಆರಾಧನೆ ಮನ್ಪುಣೆನು ನಮ್ಮ ತೂ ಒಂದಿಲ್ಲ ದೇವರನು ತುಂಬುಣ ಬ್ರಹ್ಮವಾಹಕರಿಂದ ಪನ್ಪ ಅಕಲ್ನ ತರೆಟುಪ್ಪುನ ಶಕ್ತಿ ಅವು ಬೆಮ್ಮೆರೆ ಕೊಡಮಂದಾಯನ ಏರಿ ಸಿರಿ ಮುಡಿತ ಮಿತ್ ಉಪ್ಪುನಾರು ಬೆಮ್ಮೆರೆ ದಾಯಿಯನ್ನು ತುಳುನಾಡದ ಬೆಮ್ಮೆರೆನ ಬಗೆಟಿ ಇತ್ತ ಪಾತೆರುವಿಂದ ಪಂಡ ತುಳುನಾಡದ ಬೆಮ್ಮೆರೆನ ನಮ್ಮ ಮದತದ ಬಿಡ್ತಾ ಓಲಾಂಡ್ಲ ಬೆಮ್ಮೆರೆನ ಸಾನ್ನಿಧ್ಯ ಉಂಡು ಒಂದು ಪಂಡ ಅಂದೆ ಮುಗ್ಗೇರ್ಲ ಕಲಟ್ಟು ನಂಗೆ ತುಯ್ಯರೆ ತಿಕ್ಕೊಂಡು ಐನಿಡ್ದಾತ್ರ ಈ ಜಾಗೆಗೆ ಬಂದಾಗ ಬೆಮ್ಮೆರೆನ ಬಗೆಟ್ 2 ಪಾತೆರಿಜಿನವು ಏನೋ ಸರಿಯತ್ತು ದೈವ ದೇವರ ಭೇಟಿಯ ನಗಲ ಅಂಚನೆ ಸುರುಕು ನಂಗೆ ತಿಕ್ಕುನಾರು ಬೆಮ್ಮೆರು ಮಾತ ದೈವಲ್ನ ಕೊಡಿಯಡಿಟ್ಟಲ್ಲ ಕೊಡಿ ಇರೆ ಸುರುತವು ಬೆಮ್ಮೆರೆಗೆ ಬೆಮ್ಮೆರೆನ ಸುಗಿಪಂದೆ ಕೋಲ ನೇಮ ಕಟ್ಟನಕಲೆಗೆ ಖಂಡಿತ ವಸಾಯ ಪನ್ಪಣವು ಇಜ್ಜಿ ತುಳುನಾಡ ಸಂಸ್ಕೃತಿದ ಪುರಾಣದ ದೇವರು ಬರ್ಪುಣ ದುಂಬು ಪರಶುರಾಮ ದೇವರು ತುಳುನಾಡಿಗೆ ಬರ್ಪುಣ ದುಂಬು ತುಳುನಾಡು ಬೆಮ್ಮೆರ್ನ ಆರಾಧನೆ ನಮ್ಮ ಮಲ್ತೊಂದಿತ್ತ ಅಂಚನೆ ಪಡ್ಡೈ ಕಡಲು ಮೂಡಾಯಿ ಗಟ್ಟದ ನಡುಟು ಇತ್ತಿನ ಈ ಮೆತ್ತನೆದ ಭೂಮಿ ನಮ್ಮ ತುಳುನಾಡು ಈ ತುಳುನಾಡದ ಆರಾಧ್ಯ ದೈವ ಬೆಮ್ಮೆರು ಸಂಸ್ಕೃತದ ಚತುರ್ಮುಖ ಬ್ರಹ್ಮರ್ದು ಬೇತೆಯಾದ ಉಪುನಾರು ನಮ್ಮ ತುಳುನಾಡದ ಬೆಮ್ಮೆರು ನಮ್ಮ ಆದಿ ದೈವಲ ಅಂದು ದೇವೆರ್ಲ ಅಂದು ವೈದಿಕರು ಸಂಕಲ್ಪ ಮಲ್ಪುನಗಲ ಮಿತ್ತ ಬ್ರಹ್ಮೆರನು ಬ್ರಹ್ಮಕ್ಷೇತ್ರ ಅಂತ ಪನ್ಪೇರು ತೀರ್ಥ ಕ್ಷೇತ್ರ ಪರಶುರಾಮ ಕ್ಷೇತ್ರ ಅಂತ ಪನ್ಪೇರು ತಂದೆ ಪರಶುರಾಮ ಸೃಷ್ಟಿಯಿಂದ ಒಲ್ಲ ಪನ್ಪೂಜೆ ಬೆಮ್ಮೆರು ಪ್ರಧಾನ ಶಕ್ತಿ ಅದು ತುಳುನಾಡು ಇತ್ತಿನಡದ ಹತ್ರ ಸುರುಕಾದ ಒಂಜಿ 4 ಪಾತೆರ ಬೆಮ್ಮೆರ ಬಗ್ಗೆ ಪಾತೆರಡ ನಮಕ್ ಮಾತ ಗೊತ್ತಪ್ಪು ವೈದ್ಯ ಊರ್ಲ ದೈವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ಅನಕ ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಒಂಜಿ ಕರಸೇವೆದ ಥೀಮ್ ಬರೋಂದುಪ್ಪುನು ನಮ್ಮನ ಈ ಊರ್ಲ ಸೋಮನಾಥ ದೇವಸ್ಥಾನ ಅದಕ್ಕೂ ಅಥವಾ ಉಮಾಮಹೇಶ್ವರ ದೇವಸ್ಥಾನ ಅದು ಮಾತ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆಪನಂಚಿನ ಪೊರ್ತುಡು ಆ ದೇವಸ್ಥಾನ ಶುಚಿತ್ವ ಮಲ್ಪನಂಚಿನ ಒಂಜಿ ಕರಸೇವೆದ ತಂಡ ಉಪ್ಪುಂಡು ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಐತ ಮುತಾಲಿಕೆಯನ್ನು ವಹಿಸೋಣ ಮೂಲಕ ಒಂಜಿ ತಂಡನ್ನು ಕಟ್ಟುನ ಮೂಲಕ ದೇವಸ್ಥಾನದ ಒಂಜಿ ದೇವತಾ ಕಾರ್ಯಡ್ ಪಾಲ್ದೆತ್ತುನಂಚಿನ ಕೆಲಸ ಮಂತಂದು ಬರ್ತನಾರು ಶ್ರೀಯುತ ಮಹೇಶ್ ಪ್ರಸಾದರು ಐತೊಟ್ಟಿಗೂ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಒಂಜಿ ಜೀರ್ಣೋದ್ಧಾರದ ಕೈಂಕರ್ಯ ಅಂಚಿನ
ಶುಚಿತ್ವದ ಸೇವೆದ ಕಾರ್ಯ ಎಲ್ಲ ತನ್ನ ಚಾತುರ್ಯದ ಮೂಲಕ ತನ್ನ ನಾಯಕತ್ವದ ಮೂಲಕ ಮಲ್ತೊಂದು ಬರ್ತನಂಚಿನ ಶ್ರೀಯುತ ಮಹೇಶ್ ಪ್ರಸಾದ್ ನಾಗೂರಿ ಗುಡ್ಡೆತೋಟ ಮೇರೆಗೆ ಈ ಸಂದರ್ಭ ನಮ್ಮ ಗೌರವದ ಮಾನಾದಿಗೆ ಮಲ್ಪನಂಚಿನ ಪುರ್ತುಗಳಿಗೆ ಈ ಚಾವಡಿ ನಾಟ ಮಲ್ತೊಂದು ಸಮಾಜದ ಸೇವೆದ ಕೈ ಕರೆಡು ನನಾಥ ದೇವರನ ಅನುಗ್ರಹ ಉಪ್ಪಡು ನನಾಥ ಸಮಾಜ ಸೇವೆ ಮಲ್ಪನಂಚಿನ ಭಾಗ್ಯ ಯೋಗ ಭಾಗ್ಯನ ದೇವರು ಕರುಣೆ ಸಾಡು ಪನ್ಪನಂಚಿನ ಆಶಯದ ಹೊರಟು ನಮ್ಮನ ಮಾತನ್ನೆಲ್ಲ ಸಿರಿಗಿಡು ಅಭಿನಂದನದ ಅಭಿನಂದನೆ ಸಂದಾಯ ಶ್ರೀಯುತ ಮಹೇಶ್ ಪ್ರಸಾದರಿಗೆ ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಅಭಿನಂದನೆಯನ್ನು ಸಂದಾಯಿತ ಮಂದದಲ್ಲ. ಅಭಿನಂದನೆಯನ್ನು ಈ ಹೊರತುಗಳು ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಇದನ್ನು ಅನಗರ ಮಂದಲ್ಲ ಶ್ರೀ ನಾಗೂರಿ ಮೇರೆಗೆ ಸೂರ್ಯನಾರಾಯಣ ದೇವಸ್ಥಾನದ ಕರಸೇವದ ಮುಖ್ಯಸ್ಥರಾದ ಕೆಲಸ ಮಂದಿರದ ಭಕ್ತರಚನ ಶ್ರೀಯುತ ಮಹೇಶ್ ಪ್ರಸಾದರಿಗೆ ನಮನ ಅಭಿಮಾನಪೂರ್ವಕ ಅಭಿನಂದನೆ ಈ ಕೊಟ್ಟಲು ಸಂದೇಹ ಮಂದಲ್ಲ. ಅರ್ನ ಸೇವೆಗೆ ದೇವೇರ್ ನಾಥ್ ಬಲ ದಿಂಜಾಡು ಪನ್ಪನಚನ ಆಶಯದ ಹೊರಟು ಅರೆಗೆ ಶ್ರೀಮತಿ ಚಿತ್ರಕಲಾ ಉಳ್ಳಾಲ ನಗರಸಭೆ ಗುರುಕಾರ್ತಿ ಅರೆಗೆ ಶಾಲಿನಿ ಮೇರೆ ಶಾಲದ ಗೌರವವನ್ನು ಸಂದೇಹ ಮತ್ತೊಂದಲ್ಲರು ವೈದ್ಯನಾಥ ಭಜನಾ ಮಂದಿರ ಈತ ಪಲ್ಲಕನೆ ಕರಿನ 20 ವರ್ಷದಿಂಚ ಈ ಭಾಗಡ್ ಒಂಜಿ ಧಾರ್ಮಿಕವಾಯಿನಂಚಿನ ನೆಲೆಗಟ್ಟು ಬೋಡು ಧರ್ಮದ ಕಾರ್ಯಲು ಮುಲು ನಿತ್ಯ ನಿರಂತರವಾದ ಆವಡು ಕೊರಗಜ್ಜನ ಸಾನ್ನಿಧ್ಯದ ಒಟ್ಟಿಗೆ ಭಜನಾ ಮಂದಿರ ಸ್ಥಾಪನೆ ಮಲ್ತೊಂದು ಭಜನೆ ಇತ್ತಂಡ ವಿಭಜನೆ ಇಜ್ಜಿಂದ ಪಲ್ಪಿನೇನು ನಮ್ಮ ಮಾತಾ ಹಿರಿಯಕಲು ತೋಜಾದು ಕೊರ್ನ ಲೆಕ್ಕನೆ ಕೊರಗಜ್ಜನ ಸಾನ್ನಿಧ್ಯನು ಈ ಭಾಗಡ್ ಮಲ್ತೊಂದು ಇನಿ ದಾದಾಂಡ್ಲ ನಂಗೆ ತೊಂದರೆ ಬತ್ತನಂಚಿನ ಕಾಲಘಟ್ಟಡು ಒಂಜಿ ಬೀಡದಿ ಇದು ಪ್ರಾರ್ಥನೆ ಮಲ್ತಂಡ ಆ ಒಂಜಿ ನಮ್ಮ ದಾದ ತೊಂದರೆ ಆತಂಡ ಅದನ್ನ ದಾದ ನಮ್ಮ ಕೇನುವನ ಐಕ್ ಪರಿಪೂರ್ಣತೆಯನ್ನು ಕೊರಪನಂಚಿನ ಎಲ್ಯ ಒಂಜಿ ಸೇವೆಡ್ ಮಲ್ಲ ಅಭಯನ ಕೊರಪನಂಚಿನ ಒಂಜಿ ಕೊರಗಜ್ಜನ ಆ ಸಾನ್ನಿಧ್ಯದ ನಿರ್ಮಾಣ ಮಲ್ಪನ ಮುಖಾಂತರ ಈ ಭಾಗಡ್ ಚೆಂಬುಗುಡ್ಡೆ ಈ ಪರಿಸರಡ್ ನಂಗೆ ಮಾತ ಗೊತ್ತಿತ್ತಲಕ್ಕನೆ ಆರ್ಥಿಕವಾಯಿನ ಒಂಜಿ ಸಮಸ್ಯೆಯಲ್ಲಿ ತಂದು ಒಂಜಿ ಕುಗ್ರಾಮದಂಚಿನ ಒಂಜಿ ಪ್ರದೇಶಡ್ ಇನಿ ಒಂಜಾತ್ ಸಂಘಟನಾತ್ಮಕವಾದ ದದಾಂಡ್ಲ ಸಮಸ್ಯೆ ಬಂದಾಗ ಎದುರಿಸೆ ಬಂದಂಚಿನ ಒಂಜಿ ಶಕ್ತಿ ನಂಗೆ ಬೋಡೊಂದು ಪನ್ಪಿನ ಲೆಕ್ಕನೆ ವೈದ್ಯನಾಥ ಭಜನಾ ಮಂದಿರ ಆ ಪೊರ್ತುಡು 20 ವರ್ಷ ದುಂಬು ಸ್ಥಾಪನೆ ಆಂಡ್ ಇತ್ತೆ ಎಕಡೆ ಪ್ರಸ್ತಾವನೆ ಮಲ್ತಿನಂಚಿನಾರು ಪಂಡೇರು ಒಂಜಾತ್ ಬಂಗೋಡು ಕೂಲಿ ಕೆಲಸ ಮಲ್ತೊಂದು ಇಪ್ಪನಂಚಿನ ಒಂಜಿ ಸೀಮಿತ ವಾಯಿನಂಚಿನ 7 ಜನರದ್ದು ಸ್ಥಾಪನೆ ಆಯ್ನಿಂಚಿನ ಒಂಜಿ ಭಜನಾ ಮಂದಿರ ಒಂಜಿ ಸುದೀರ್ಘವಾಯಿನ ಕಾಲೋಡು ನಮ್ಮನ ಮಾತ ಈ ಭಾಗಡ್ ಒಂಜಪ್ಪೆ ಬಾಲೆಲ್ಲಕ್ಕ ತೂಪೊನ್ನ ಇನ್ನು ವೈದ್ಯನಾಥ ದೇವರನ್ನು ಇದನ್ನ ಕೆಕ್ಕಡೆ ಪನ್ಲೆಕ್ಕನೆ ನಮ್ಮ ಮಾತ ಕೃಷಿ ಪ್ರಧಾನವಾಯಿನಂಚಿನ ಒಂಜಿ ರಾಜ್ಯಡು ದೇಶಡು ಬದುಕದು ಪ್ರಜೆಕುಲು ಒಂಜಾತ್ ಕೃಷಿಕಲಿಗೆ ರೋಗ ರುಜುನ ಬರ್ಪುನಂಚಿನ ಒಂಜಿ ಕಾಲಘಟ್ಟಡು ನಮ್ಮಡ ಕೃಷಿಕ ಬೋಡಾಪನಂಚಿನ ಇನಿ ಪಶು ಕೈಕಂಜಿಲಗೆ ಅನಾರೋಗ್ಯ ಬರ್ಪುನಂಚಿನ ಕಾಲಘಟ್ಟಡು ನಮ್ಮ ನಂಬಿನಂಚಿನ ದೈವಲೆಡ ಪ್ರಾರ್ಥನೆ ಮಲ್ತಂಡ ಐಕ್ ಸರಿಯಾಯಿನ ಒಂಜಿ ಫಲ ತಿಕ್ಕುನಂಚಿನ ಒಂಜಿ ನಮ್ಮ ಕಾಲಘಟ್ಟ ಇತ್ತಂಡೆ ಒಂಜಾತಿ ನಮ್ಮ ಇಲ್ಲಡೆ ಜೋಕಲೆಗೆ ಮದಿಮೆ ಮಾಸಿರು ಬನ್ನಾಗ 15 ಬಂಗಾರದ ಕೊರತೆ ಪೊನಂಚಿನ ಕಾಲಘಟ್ಟಡು ದುಂಬುನಾನಿ ದಾತ್ ದಿನ ರಾತ್ರೆಡೆ ಪೋದು ಎಲ್ಲದ ಮದಿಮಲೆಗೆ ಒಂಜಿ ಬಂಗಾರ ಪ್ರತ್ಯಕ್ಷ ಮಲ್ಪಡು ಎಲ್ಲದ ಆ ಮದಿಮಲ ಆಯ್ತಾನ ಅಂಚಿನ ಸಂದರ್ಭಡು ಬಾರಿ ಪುರ್ಲಾವಡು ಒಂದು ಬಂತನ ಲೆಕ್ಕಡು ಪ್ರಾರ್ಥನೆ ಮಲ್ಪನಾಗ ಮನದಾನದಾತ ದಿನ ಬಂಗಾರ ಪ್ರತ್ಯಕ್ಷ ಆ ಒಂದಿತ್ತರಂಚಿನ ಕಾಲಘಟ್ಟ ಇತ್ತಂಡೆಗೆ ಒಂಜಾತ ಕಲಿಯುಗ ಬಂದಾಗ ನಮ್ಮ ನಂಬಿಕೆದ ಕೊರತೆ ಬರ್ಪನಂಚಿನ ಕಾಲಘಟ್ಟಡು ಆ ನಂಬಿಕೆ ಕಮ್ಮಿ ಆನಾಗ ನಮ್ಮ ದೇವರನ್ನ ಕಲೆಕಾರ್ಣಿಕ ಕಮ್ಮಿ ಆ ಒಂದು ಬತ್ತನಂಚಿನ ಸಂದರ್ಭಡು ಇತ್ತೆ
ನಮ್ಮ ದಕ್ಷಿಣ ಕನ್ನಡ ಅವಿಭಜಿತ ಜಿಲ್ಲೆಲೆಡೆ ಒಂಜಾತಿ ಕಾರಣಿಕ ಬರ್ಪುನಂಚಿನ ಈ ಕಾಲಘಟ್ಟಡು ಕೊರಗಜ್ಜನ ಸಾನ್ನಿಧ್ಯಡು ಕಟಪಾಡಿಡು ಆಯ್ನಂಚಿನ ಸಂಗತಿಗಳು ನಂಗೆ ಮಾತಿರಗ್ಲ ಗೊತ್ತುಂಡು. ಆ ಒಂಜಿ ಕೊರಗಜ್ಜನ ಗುಡಿക്ക് ಕೊರಗಜ್ಜನ ಕಾಣಿಕ ಡಬ್ಬೆಗೆ ಬೊರ್ಚಾಂದ್ರ ಒಂಜಿ ವಸ್ತುನೆ ಪಾಡ್ದು ಇನಿ ಮೆರೆಪುನಂಚಿನ ವಿಘ್ನ ಸಂತೋಷನಕ್ಲು ಇನಿ ನಮ್ಮ ಮಾತಾ ಮಾಧ್ಯಮಲೆಡು ತೂತ ಅಂಚಾದು ಆ ಪೊರ್ತುಡು ಅಕಲಿಗೆ ರೋಗರುಜಿನಲು ಬತ್ತನಂಚಿನ ಸಂದರ್ಭಡು ಬದುಕರ್ನೆ ಸಾಧ್ಯಜಿ ಒರಿ ಐಟ್ ರಡ್ಡು ಜನಟ್ ಒರಿ ತೀರ್ದು ಪೋಪನಂಚಿನ ಸಂಗತಿಲು ಆನಗ ಬೊಕೊರ್ನಿ ಇಲ್ಲದಕ್ಲೆಗೆ ಪೋಡಿಗೆ ಸುರಾಂಡಿಗೆ ದಾದಾಂಡ್ಲಂಬಿ ದಾದಾಂಡ್ಲ ತೊಂದರೆ ಮಲ್ತುದುಪ್ಪೆ ಆರೋಗ್ಯ ಇತ್ತನಾಯಾಗ ಒಂಜಾತ್ ಸಡನ್ ಅನಾರೋಗ್ಯ ಬರ್ಪುನಿಂದ ಬಣ್ಣಗ ಪ್ರಶ್ನೆ ಚಿಂತನೆದಡೆಗೆ ಪೋದು ಪ್ರಶ್ನೆ ಬಲ್ಪನಾಗ ಕೊರಗಜ್ಜನ ಸಾನ್ನಿಧ್ಯದಡೆ ಪೋದು ಮೇ ರಾತ್ರಿಗೆ ಬರ್ಚಾಂದ್ರ ಮಾತ ಅನ್ಯಾಯನು ಅಥರ್ನಣ್ಣು ಮಲ್ದೆ ಅಂಚಾದ ಬಿಯಾಗ ಕ್ಷಮೆ ಕೋರೋಡು ನಂಡ ಕೊರಗಜ್ಜನ ಕೋಲಾಪನಲ್ಪ ಪ್ರಾರ್ಥನೆ ಮಲ್ತದ್ದು ತಪ್ಪಾಡ್ದು ಪಣ್ದು ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂಡ ಖಂಡಿತವಾದಲ ಬಿಯಾಗ ಸಾಧಾರಣ ಕ್ಷೇಮವು ಮೇನ ಆರೋಗ್ಯ ಸುಧಾರಣೆ ಬರೊಂದು ಆ ಕೊರಗಜ್ಜನ ಆ ಬಗ್ಗೆ ಪ್ರಶ್ನೆ ಚಿಂತನದ ಪಂಡಿಗೆ ಅಂಚಾದು ಅಲ್ಪ ಪೋದು ಕೋಲಾಪನಂಚಿನ ಸಂದರ್ಭ ಪೋದು ಆ ಕೋಲಡ ಕೊರಗಜ್ಜಡ ಅರಿಕೆ ಮಲ್ಪನಾಗ ಆ ಕೊರಗಜ್ಜೆ ಕಟ್ಟದಿನಂಚಿನ ಆ ಸಂದರ್ಭಡು ಪಂಡೆಗೆ ಬೊರ್ಚಾಂದನಂಚಿನ ಅನ್ಯಾಯ ಮಲ್ದಿ ಆಂಡಲ ಎನ್ನ ಜಾಗಗೆ ಎನ್ನ ಮಣ್ಣಿಗೆ ಬರ್ತದೆ ಆಯ್ ಎನ್ನ ತಪ್ಪಾಂಡಿಂದ ಪ್ರಾರ್ಥನೆ ಮಲ್ದಿ ಯಾನ ಪ್ರಸಾದ ಕೊರಪೆ ಆಯ್ ರಡ್ಡು ದಿನ ಹುಷಾರಾಪೆ ಎಂದು ಬಂದಾಗ ಪ್ರಸಾದ ಕೊರದು ಪ್ರಸಾದ ಪಾಡ್ದು ಅಂತ್ಯ ದಿನ ಅನ್ನಗ ಆಯ್ ಹುಷಾರಾತನಂಚಿನ ಒಂಜಿ ನಮ್ಮ ಮಾಧ್ಯಮಲೆಡು ಇನ್ನು ಪ್ರಸಾರ ಆಯ್ನ ಹಿಡ್ದಾದ್ರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅವಿಭಜಿತ ಜಿಲ್ಲೆಲೆಡೆ ಭಾರಿ ನಂಬಿಕೆದ ಮಿತ್ತು ಇನ್ನು ಕೊರಗಜ್ಜ ಸಾನ್ನಿಧ್ಯಗೂ ಜನ ಬರಂದುಲ್ಲೇರು ಅಂಚಾದ ಮಾತ ದೈವ ದೇವೇರ್ನ ಈ ಒಂಜಿ ಕಾರ್ಯ ಕಟಾಕ್ಷ ಭಾರಿ ಜೋರುಡು ಆಪಿನಂಚಿನ ಸಂದರ್ಭಡು ಇನ್ನು ನಮ್ಮ ಮಾತ ಒಂಜೆ ಈ ಭೂಮಿಡು ಎಡ್ಡೆ ರೀತಿಡು ಧರ್ಮಡು ಬದುಕದು ಬಾಳೋಡು ಪನ್ಪನ ಒಂಜಿ ಎಡ್ಡೆ ಸಂದೇಶನ ಕೊರ್ರೆಗೆ ಸಾಧ್ಯ ಆತಂಡು ಅಂಚಾದ ವೈದ್ಯನಾಥ ಭಜನಾ ಮಂದಿರ ಆನಿದ ಕಾಲಘಟ್ಟಡು 20 ವರ್ಷಕ್ಕೆ ದುಂಬು ನಮ್ಮ ಮಾತ ಈ ಭಾಗಡು ತೊಂದರೆ ಉಪ್ಪುನಂಚಿನ ಸಂದರ್ಭಡು ಅನಾರೋಗ್ಯ ಉಪ್ಪುನಂಚಿನ ಸಂದರ್ಭಡು ಪ್ರಾರ್ಥನೆ ಮಲ್ತಂಡ ಎಂಕ್ಲಿಗೆ ದಾದಾಂಡ್ಲ ವೈದ್ಯನಾಥೆ ಅಥವಾ ಕೊರಗಜ್ಜೆ ನಂಗೆ ದಾದಾಂಡ್ ಅನುಗ್ರಹ ಮಲ್ಪು ಎಂದು ಬನ್ಪಿನ ಆ ಒಂಜಿ ಚಿಂತನೆ ಹಿಡಿದಿದ್ದು ಎಡ್ಡೆ ಮನಸ್ಸದ ಕೆಲ್ಯ ಒಂತೆ ಜನಕುಲು ಸೇರೊಂದು ಇಂಚಿನ ಒಂಜಿ ಭಜನಾ ಮಂದಿರನ ಸ್ಥಾಪನೆ ಮಲ್ತನೆ ಹಿಡ್ದಾದ್ರೆ ಒಂಜಾತ್ ಜನ ಧಾರ್ಮಿಕ ನಂಬಿಕೆದ ಆಧಾರಡ್ ಅಕುಲ ನಂಬಿಕೆಗೆ ತಕ್ಕ ಅಕಲಿಗೆ ಸಂತೃಪ್ತಿ ಆತನಂದ ಪನಿಯರೆ ಈತೆ ನಂಗೆ ಪ್ರಾಸ್ತಾವಿಕ ಪನ್ನಾರು ಪಂಡ್ಯರು ಅಂಚಾದ ಈ ಭಜನಾ ಮಂದಿರ ಇನಿ ಭಜನೆ ಇತ್ತಂಡ ವಿಭಜನೆ ಇಜ್ಜಿಂದ ಪನ್ಪನ ನಮ್ಮ ಹಿರಿಯಕಲ ಪಾತ್ರದಲ್ಲಕನೆ ಒವಾಂಡ್ಲ ದುರಿತೆತ್ತಂಡ ಆ ಬಾಗಡ್ ಸಂಪೂರ್ಣವಾಗಿ ನಂಚಿನ ಆ ನಿವಾರಣೆ ದುರಿತಲು ನಿವಾರಣೆ ಆಪನಂಚಿನ ಸಂಗತಿಲು ಭಜನಾ ಮಂದಿರದ ಪರಿಸರಡ್ ತೋಜೊಂದು ಬರ್ಪುಂಡು ಯಾನು ಒಂಜಿ ತಿಕ್ಕಡು ಎಂಕ್ಲವರಿ ಬಾರಿ ಮಿತ್ರೆ ಜಾಗೆ ದೆತೊಂಡೆ ಇಲ್ಲು ಕಟ್ಟರೆಗೆ ಆ ಇಲ್ಲು ಕಟ್ಟರೆ ದೆತೊಂಡ್ರೆ ಒಂಜಿ ಎಲ್ಲಾತ್ ತೊಂದರೆ ಬಂದಾಗ ಆಯ್ಬೋದು ಪ್ರಶ್ನೆ ಚಿಂತನೆ ಮಲ್ಪಿಗೆ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ಆಯ್ಗೆ ತೋಜಿದ ಪತ್ನಿ ಮೂಲೊಂಜಾತ್ ಪ್ರಯತ್ನದ ಬೇತೆ ಬೇತೆ ಬಾಧೆಯಲ್ಲಿ ಉಂಡು ಅಂಚಾದ ಅವು ನಿವಾರಣೆ ಬಂದೆ ಅಲ್ಪ ನಿಖಿಲಕದಾಲ ಕ್ಷೇಮ ಇಜ್ಜಿಂದ ಪಂಡದು ಆ ಪ್ರಶ್ನೆ ಚಿಂತನದ ಹೇಗೆ ಪಂಡಿಗೆ ಅಂಚಾದ ಒಂತೆ ಆಯ್ಗೆ ಐನು ಒಂಜಿ ಸರಿ ಮಲ್ಪಡ್ದಾಂಡ ಈಗ ಬೇತೆ ಬೇತೆ ಖರ್ಚುಲು ಇತ್ತು ನಡೆದಾದ್ರೆ ಒಂತೆ ಸಮಯ ಖಾತೆ ಪಿರೊಂತೆ ಸಮಯ ಪೋದು ಆ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ಇತ್ತೆ ನಿಕ್ಕದಾಲ ತೊಂದರೆ ಇಜ್ಜಿ ದಯಪಂಡ ಆ ಬಾಗಡ್ ನಿಕ್ಕಲ ಕೊಂಚ ಬಾರಿ ಭಜನಾ ಮಂದಿರಲ್ಲ ಆತಂಡು ಆ ಭಜನಾ ಮಂದಿರಗಳು ಅಲ್ಪ ಸ್ಥಾಪನೆ ನಡೆದಾದ್ರೆ ಆ ಒಂದು ಪ್ರದೇಶಡು ಪುರಂಚನ ದುರಿತಲು ನಿವಾರಣೆ ಆದ ನಿಕ್ಕಿತ್ತ ಕ್ಷೇಮ ಉಂಡತ್ತ ಅಂತ ಪನ್ಪನ ಪಾತ್ರ ಬತ್ತಂಡಿಗೆ ಅಂಚಾದ ಎಡ್ಡೆ ಮನಸ್ಸಿಡು ಎಡ್ಡೆ ಚಿಂತನೆಡು ಒಂಜಿ ಆತ ಸಂಘಟನಾತ್ಮಕವಾದ ತಮ್ಮ ಭಾವನೆಯನ್ನು ಮಾತೆಲ್ಲ ಒಟ್ಟು ಸೇರ್ಸೋದನ ಒಂಜಿ ಈ ವೈದ್ಯನಾಥ ಭಜನಾ ಮಂದಿರ ಈ ಭಾಗಡೆ ಆದ ಮಾತೆರಗಲ ಒಂಜಿ ಕ್ಷೇಮ ಆತನದ ಪನ್ನೆರಗೆ ಬಾರಿ ಸಂತೋಷ ಆಂಡ್ ಈತೆ ನಮ್ಮಡ ಏನಿ ಧಾರ್ಮಿಕದ ಬಗೆಟ್ ಚಿಂತನೆ ಕೊರನಾರು ಮಹೇಂದ್ರನಾಥ್ ಸಾಲೆತ್ತೂರ್ಲ ಧಾರ್ಮಿಕತೆದ ಬಗೆಟ್ ಒಂಜಾತಿ ಅರಿವನ್ನು ಕೊರಪನಂಚಿನ ಕಾರ್ಯಕ್ರಮನ ನಂಗೆ ಮಲ್ದೇರು ದುಂಬದ ದಿನಕುಲೆಡೆ ಈ ಒಂಜಿ ವೈದ್ಯನಾಥ ಭಜನಾ ಮಂದಿರ ನನಾತ್ ಎಡ್ಡೆ ಕಾರ್ಯಗಳು ಮಲ್ಪಡು ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೆ ಸಾಮಾಜಿಕ ಕಾರ್ಯಕ್ರಮದ ತಮ್ಮನ ತೊಡಗಿಸುವನ ಮುಖಾಂತರ ಮಾತೆರಗಲ ಎಡ್ಡೆವಡು ಸರ್ವೇ ಜನ ಸುಖಿನೋ ಭವಂತಂದು ಈ ಸಂದರ್ಭ ಪನೊಂದು ಮೂಲು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಲೇತದ ರೆಡ್ಡು ಪಾತ್ರೆ ಅವಕಾಶ ಮಲ್ತ್ಕೊರ್ನಂಚಿನ ಶ್ರೀ ವೈದ್ಯನಾಥ ಭಜನಾ ಮಂದಿರದ ಅಧ್ಯಕ್ಷರ ಗಿರೀಶ್ ಉಳ್ಳಾಲ್ರು ಮಸ್ತ್ ಸಮಯ ದಿಂಚ ನಮ್ಮ ಒಡನಾಟ ಹಿಡಿಯುತ್ತೊಂದು
ಒವೇ ಒಂಜಿ ಸಮಸ್ಯೆ ಇತ್ತಂಡ್ಲ ಐನು ಬಗೆಹರಿಸೋನಕ್ಕೆ ಒಂಜಿ ಮನಸ್ಸಿತ್ತನಂಚಿನ ಗಿರೀಶ್ ಉಳ್ಳಾಲ್ರೆ ಈ ಒಂಜಿ ಸಂಸ್ಥೆದ ಜವಾಬ್ದಾರಿಡ್ ಇತ್ತನಂಚಿನ ಈ ಸಂದರ್ಭ ಖಂಡಿತವಾದರೆ ನನಾತ್ ಅಭಿವೃದ್ಧಿ ಯಶಸ್ವಿ ಆವರೆಗೆ ಸಾಧ್ಯ ಉಂಡು ಐಕ್ ಮಾತ ಈ ಅಭಿವೃದ್ಧಿಗೆ ಪೂರ್ಣ ಪ್ರಮಾಣದ ಅನುಗ್ರಹನ ಕೊರೆರ ವೈದ್ಯನಾಥ ದೇವರಡ ಪ್ರಾರ್ಥನೆ ಮಲ್ತಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎತ್ತದರೆಡ್ಡು ಪಾತ್ರ ಅವಕಾಶ ಮಲ್ತು ಕೊರನಂಚಿನ ವೈದ್ಯನಾಥ ಬೊಕ್ಕ ಕೊರಗತನ್ಯ ಸೇವಾ ಸಮಿತಿ ಮಾತೆರಲ್ಲ ಒಂದನೇ ಸಲ್ಲಿಸದನ್ನ ಪಾತ್ರ ಅಂತ ಜೈ ಹಿಂದ್ ಜೈ ಭಾರತ್ ಮಾತು. ವೈದ್ಯನಾಥ ಭಜನಾ ಮಂದಿರ ಇನಿ 20ನೇ ವರ್ಷಕ್ಕೆ ಪದ್ಧತಿಪಿನ ಚಿತ್ತಿನ ಪೊರ್ತು ಪರಶುರಾಮನ ಕುಡೇರಿ ಗುಂಡಾಯಿನ ಚಿತ್ತಿನಯ್ಯ ತುಳುವನಾಡು ಅವೇತು ದೈವದೇವನಗಳು ನೆಲೆಯೂರಿದರು. ಅವೇತು ದೈವದೇವನಗಳು ಕಲಾಕಾರನಿಕನ ತೋಜಾಯಿನ ಚಿತ್ತಿನ ತುಳುವನಾಡು. ಈ ತುಳುವನಾಡು ಬಂದಾಗ ನಮಗೆ ನೆನಪಾಪುನ ನಾಗಾರಾಧನೆ ಅದಪ್ಪು ದೈವಾರಾಧನಪ್ಪು ಅಂಚನೆ ದೇವತಾರಾಧನೆಪ್ಪು ಐಟ್ಲ ಒಂಜಿ ಪಾಲು ಭಜನೆ ನಿರಂತರವಾದ ಒಂದು ಕ್ಷೇತ್ರ ಭಜನದ ಮೂಲಕ ಧಾರ್ಮಿಕವನ್ನು ಚಿತ್ತಿನ ಕಾರ್ಯಕ್ರಮ ಕೊಡೊಂದಿತ್ತು ನಂದಾಂಡ ಈ ಭಾಗದ ಜನಗಳಿಗೆಲ್ಲ ಧಾರ್ಮಿಕವನ್ನು ಚಿತ್ತಿನ ಕೆಲಸ ಕಾರ್ಯ ಧಾರ್ಮಿಕವನ್ನು ಚಿತ್ತಿನ ಮನಸ್ಸುಲ ಈ ಒಂದು ಭಜನದ ಮೂಲಕ ಆಪುಂಡು ನಮ್ಮನ್ನು ಮಾತೇನೆಲ್ಲ ಸಂಘಟಿತ ಮಂತಿನ ಚಿತ್ತಿನ ರಂಗರಾಯಣಿ ಸಂದರ್ಭಡು ನೆನೆ ಮಲ್ಪಡು ದಯಪಂಡ ಇನಿ ನಮ್ಮನ್ನು ಒಂಜಿ ಸಂಘಟನೆ ಮಲ್ಪಡುಂದಾಂಡ ನಮ್ಮ ಮಾತೆಲ್ಲ ಸಂಘಟಿತ ರಾವಡುಂದಾಂಡ ಆರ್ಲ ಈಶ್ವರನದ ಭಜನಾ ಮಂದಿರ ಮೂಲಕ ಒಂಜಿ ಭಜನದ ಮೂಲಕ ನಮ್ಮನ್ನು ಸಂಘಟನೆ ಮಾಡ್ತೇವೆ ಪಂಪಿನ ಕೇಂದ್ರ ನಮ್ಮ ಕಡಾರ ಪಂಡೇರು ಭಜನೆ ಮೂಲಕ ವಿಭಜನೆ ಜೀಂದು ಭಜನದ ಮೂಲಕ ದೇವರನ ನಮ್ಮ ಬೈನಾಥ್ ಬೇಗ ಸಂಪರ್ಕ ಮಲ್ಪಗೆ ಅರೆನ ನಮ್ಮ ಭಜನದ ಮೂಲಕ ಆರು ಬೇಗ ಪ್ರಸನ್ನರಾಪಿರಿಗೆ ಅಂಜನೆ ನಿಧಾನವಾಯಿನ ಚಿತ್ತಿನ ಭಜನೆ ಶುರುವಾದ ಮಂಗಳ ಅನಗ ಅವು ಮುಕ್ತಾಯ ಅನಗ ಜೋರಾದ ನಮ್ಮ ಭಜನೆ ಮಲ್ಪ ದಯಪಂಡ ಆ ಪೊರ್ತುಡು ದೇವೇರು ನಮಕ್ ಬೇಗ ಪ್ರಸನ್ನರಾದ ಈ ಒಂದು ಭಜನೆ ಮೂಲಕ ನಮಕ್ ಆಶೀರ್ವಾದ ಮಲ್ಪರು ಇನಿ ಭಜನೆ ಎಡ್ಡೆ ರೀತಿಯ ಆವೊಂದುಂಡು ದಯಪಂಡ ನಮ್ಮ ತೂಪ ನಗರ ಭಜನೆ ಆದಪ್ಪು ಕುಣಿತ ಭಜನೆ ಆದಪ್ಪು ಏಕಹ ಭಜನೆ ಆದಪ್ಪು ಇನಿ ಧಾರ್ಮಿಕವಾದ ಚಿತ್ತಿನ ಸಭಾ ಲೇಸುಡು ಸಭಾ ಕಾರ್ಯಕ್ರಮ ಕುಣಿತ ಭಜನೆ ಬಾರಿ ಇತ್ತದ ಪೊರ್ತುಡು ಬಾರಿ ಜಾಸ್ತಿ ಅದು ಬರೋದುಂಡು ದಯಪಂಡ ಆ ಡೋಲು ಒಂದೇಟು ಜಂದೆ ಕುಣಿತ ಭಜನೆ ನಮ್ಮ ತೂಪ ಬಾರಿ ಪೊರ್ಲಾಪುಣು ಧಾರ್ಮಿಕ ಕಾರ್ಯಕ್ರಮ ನಮಕಲ ಆ ಧಾರ್ಮಿಕ ಒಂಜಿ ಭಕ್ತಿ ಅಲ್ಪ ಬರ್ಪುಣು ಅಂಚಿತ್ತಿನ ಪೊರ್ತುಡಿನಿ ಭಜನೆ ನನಾಥ ದುಂಬುಗಲ ಮಾತಗಡೆ ಚಿಂತಿನ ಕೆಲಸ ಕಾರ್ಯ ಆ ಒಂದು ಪುನಃ ಚಿತ್ತಿನ ಪೊರ್ತುಡಿನಿ ವೈದ್ಯನಾಥ ಭಜನಾ ಮಂದಿರ 20ನೇ ವರ್ಷನ ಪದ್ಧತಿ ಇದು ನಿರಂತರವಾದ ಭಜನೆ ಮಂತಂದು ಪುನಕ್ಕೆ ಅಭಿನಂದನೆ ಸಲ್ಲಿಸೊಂದು ಅಂಚನೆ ಆರು ಪನ್ಲಕನೆ ಕಿರಣನೆ ಪನ್ಲಕನೆ 7 ಜನ ತಿನ್ನಲು ಇನಿ 14 ಜನತ ಒಂಜಿ ಉಪಸ್ಥಿತಿಡ್ ನನಾತಲ ಈ ಭಜನೆ ಮಂದಿರ ಅಭಿವೃದ್ಧಿ ಆವಡು ನಮಾತೇನಲ್ಲ ಸಹಕಾರ ಇತ್ತದು ಆ ದೈವದೇವನ ಅನುಗ್ರಹ ನನಾತ್ ಅಭಿವೃದ್ಧಿ ಆವಡು ಪಂಪಿಚಿತ್ತಿನ ಪಾತ್ರನ ಪನ್ನೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮ ಲೆತ್ತದು 2 ಪಾತ್ರರು ಅವಕಾಶ ಮಂತುಕೊಂಡು ಚಿತ್ತಿನ ಸಂಘಟನೆ ಮಿತ್ರರಿಗಲ ಸೊಲ್ಮೆನ ಸಂದಾಯಿತ ಮಂತಂದು 2 ಪಾತ್ರನ ಮುಕ್ತಾಯ ಮಂತಂದಿಲ್ಲ. ಜೈ ಹಿಂದ್ ಜೈ ಭೀಮ್. ಹರಿ ಓಂ. ಗುರುಭ್ಯೋ ನಮಃ. ಪರಮೇಶ್ವರ ದೇವರಿಗೆ ಕೈ ಮುಗಿಯೋನುವೆ ಎನ್ನ ದೇವರು ದೈವರಾಜ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ಕೈ ಮುಗಿಯೋನುವೆ ಎನ್ನ ದೇವರು ಸ್ವಾಮಿ ಕೊರಗಜ್ಜಗ ಕೈ ಮುಗಿಯೋನುವೆ ಎನ್ನ ದೇವರು ಬಾಬಾ ಸಾಹೇಬ್ ಡಾಕ್ಟರ್ BR ಅಂಬೇಡ್ಕರ್ ಕೈ ಮುಗಿಯೋನುವೆ ಎನ್ನ ದೇವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ ಕೈ ಮುಗಿಯೋನುವೆ ಎನ್ನ ದೇವರು ಪೂಜ್ಯನೀಯ ಕುದ್ಮುಲ್ ರಂಗರಾಯಗೆ ಕೈ ಮುಗಿಯೋನುವೆ. ಭಜನದ ಒಂಜಿ ಸಾನ್ನಿಧ್ಯ ಏನಿರ್ದವರ ಒಂಜಿ ಜಾಸ್ತಿ ಪಾತ್ರಂದೆ ಒಂಜಿ ಸಾಲು ಭಜನೆನ ಬಂದ್ರೆ ಮನಸ್ಸಿಚ್ಛೆ ಒಂದುಂಡು ರಂಗ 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 ನಾನಿನ್ನ ಧ್ಯಾನದುಳಿರಲು ರಂಗ ನಾನಿನ್ನ ಧ್ಯಾನದುಳಿರಲು ಮಿಕ್ಕಹೀನ ಮಾನವರೇನು ಮಿಕ್ಕಹೀನ ಮಾನವರೇನು ಮಾಡಬಲ್ಲರೋ ರಂಗ ನಾ
ಧ್ಯಾನದೊಳಿರಲು ರಂಗ ರಂಗ ಬಹುಶಃ ಈ ಸಂಕೀರ್ತನೆಯ ದಾಯ ಪಂಡೆ ಬಂಡ ಮಸ್ತ್ ಮಂಡ ಬೆಚ್ಚೊಪ್ಪುಂಡು, ಕಿರಿಕಿರಿಪ್ಪುಂಡು, ಬೇಜಾರುಪ್ಪುಂಡು, ದುಃಖೊಪ್ಪುಂಡು. ಬಹುಶಃ ಒಂಜಿ ದಿನ ಬತಿ ಭಜನಾ ಮಂದಿರದ ಉಲೈಕುಲ್ಲೊಂದು ಅಕುಲು ಭಜನೆ ಬನ್ನಗ ಒಂಜಾತ ಮಂಡಿಡಿತಿ ಮೊಬೈಲ್ನ ಬರಿಕ್ ದೀದೆ ಒಂಜಾತ ಅಕಲ್ನ ಭಜನೆ ದೊಟ್ಟುಗು ಆ ದೇವರನ ಧ್ಯಾನ ಕುಲುಲೆ ಬಹುಶಃ ಒಂಜಾತ ನಿಖಿಲಿಡಿಪ್ಪನ ತರೆಟಿತ್ತಿನ ಎಂಚಿನ ದುಃಖ ರೋಗ ಎಂಚಿನ ನಿಖಲ ತರೆಟ್ ಬೇಜಾರುಂಡ ವರ ಪೂರ ಜಾತದ ಬೋಪುಂಡು, ವರ ಪೂರ ಜಾತದ ಬೋಪುಂಡು. ಬಹುಶಃ ಒಂದು ಒಂಜಿ ರೋಗನ ನಿವಾರಣೆ ಮಲ್ಪುನಂಚೆತ್ತಿನ ಒಂಜಿ ಶಕ್ತಿ ಉಪ್ಪುನಂಚೆತ್ತಿನ ವ್ಯವಸ್ಥೆ ಭಜನೆ. ಬಹುಶಃ ನಮ್ಮ ತರೆಟ್ ಎಂಚಿನಲ ಒಂಜಿ ವಿಚಾರಲುಪ್ಪು ಬಹುಶಃ ಅವೇನು ನಿವಾರಣೆ ಮಲ್ಪುನಂಚೆತ್ತಿನ ಶಕ್ತಿ ಭಜನೆಗೊಂಡು ಈ ಸಾನ್ನಿಧ್ಯ ಬದದು ಈ ಸಾನ್ನಿಧ್ಯದ ವಿಚಾರಣೆ ಅಂತ ತೆರಿನಗ ಯಾನು ಗಮನಿಸೋ ನಿತ್ಯ ಆ ಶಿಖರನು ದೈವದ ನುಡಿಯುಂಡು. ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ವಾಕಾಲದ ಮಾಯೆ ವಾಕಾಲದ ಮಣ್ಣು ಪನ್ಪಿಚಿತ್ತಿನ ಏರೆಗಳ ಗೋಚಾರಜ್ಜಿ ಪನ್ಪಿಚಿತ್ತಿನ ವಿಚಾರ. ಬಹುಶಃ ಅನಾದಿ ಕಾಲಡು ಆ ಒಂಜಿ ಶಿಖರನು ಯಾನು ಗಮನಿಸಾಯ ಆ ಶಿಖರಡು ಕಲ್ಲದ ಚುಕ್ಕೆಡು ಆ ಶಿಖರ ಏರ್ದನು. ಬಹುಶಃ ಪರಮೇಶ್ವರ ದೇವರು ಆಕಾರ ರೂಪಿಯತ್ತು ನಿರಾಕಾರ ರೂಪಿ ಪನ್ಪೆರು. ಬಹುಶಃ ಆ ನಿರಾಕಾರ ರೂಪಡು ಆ ಶಿಖರ ತೋಜಿದು ಬರ್ತದೆ. ವಿಶೇಷವಾದ ಉತ್ತರ ಭಾರತದ ಒಂದು ಸಂಕಲ್ಪಲ ಆ ಶಿಖರಡು ಉಂಡು. ಚರಿತ್ರದ ಒಂದು ವಿದ್ಯಾರ್ಥಿ ಆಯ್ನೇರ್ದವರ ಒಂಜಾತ ಗಮನಿಸಾಯ ಅಂಚಾದು ಬಹುಶಃ ಯಾನು ತೆರಿನ ಮಟ್ಟಿಗೆ ಈ ಒಂದು ಸಾನ್ನಿಧ್ಯ ವಾ ಕಾಲಡು ಈ ಮಣ್ಣಿಗೆ ಪರಮೇಶ್ವರ ದೇವರು ದೃಷ್ಟಿ ದೀತೇರು ಪನ್ಪೆಚ್ಚಿದ ಗೋಚಾರಜ್ಜಿ ಆಂಡ ಒಂಜಾತ ನಮ್ಮ ಗಮನಿಸ ಒಂದು ಪೋಣುಂದಾಂಡ ಈ ಸಾನ್ನಿಧ್ಯ ನಿಗಲು ಕುಲ್ಲುಂದಾಂಡ ಇಮ್ಮು ಸಾನ್ನಿಧ್ಯ ಕುಲ್ಲುದು ದೇವರನ ಧ್ಯಾನ ಮಂತುಂದಾಂಡ ಖಂಡಿತವಾದುಲ ನಿಗಲಿಗೆ ಒಂಜಾತ ಪರಿವರ್ತನೆ ನಿಗಲ ಬದುಕುಡು ಆಯರ ಸಾಧ್ಯ ಉಂಡು ಬಂಚಿತ್ತಿನ ವಿಚಾರ ಈ ಮಣ್ಣು ತೋಜಿದು ಬರ್ಕೊಂಡು ಒಂದು ಒಂಜನ ವಿಚಾರ ನನ್ನ ರಡ್ಡನ ವಿಚಾರ ಕೊರಗಜ್ಜನ ಬಗ್ಗೆ ಅನೇಕ ವಿಚಾರನೆ ಚರ್ಚೆ ಮಲ್ತೇರು. ಕೊರಗಜ್ಜನ ಸಾನ್ನಿಧ್ಯದ ಬಗ್ಗೆ ಕೊರಗಜ್ಜನ ಪಟ್ಟುಪುರಾಪದ ಬಗ್ಗೆ ಒಂಜಾತು ವಿಚಾರಣ ತೆರೆಯರು ಎಂಕ ಆತು ಗೊತ್ತುಜ್ಜಿ ಆಂಡ ಕೊರಗಜ್ಜನ ವಿಚಾರಗೂ ಬನ್ನಗ ಅತ್ತು ಒವೇ ಒಂಜಿ ದೈವದ ಬಗ್ಗೆ ಒಂಜಿ ದೇವಸ್ಥಾನದ ಬಗ್ಗೆ ವಿಚಾರಗೂ ಬನ್ನಗ ಯಾನ ಎನ್ನ ತುಳುನಾಡದ ಬಂಧುಲೆಗೆ ಯಾನ ಪ್ರಾರ್ಥನೆ ಮಲ್ಪುಣದಾದ ಕೇಂಡ ಬಹುಶಃ ಇನಿ ಕೊರಗಜ್ಜನ ಗುಡಿ ಕಾವಡು ಅತ್ತನ ಒವೇ ಒಂಜಿ ದೈವಸ್ಥಾನದ ಗುಡಿ ಕಾವಡು ಇನಿ ಕೊರಗಜ್ಜನಿ ತುಳುನಾಡದ ಮನ್ನಡು ಮಲ್ಲ ದೈವ ಶಕ್ತಿಯಾದ ಬೆಳಗೊಂದುಪ್ಪು ನಂಚಿತ್ತಿನ ಮಾಮಲ್ಲ ದೈವ ಅದು ಪೋದು ದುಮ್ಮು ಪೋಂದುಲ್ಲೇರು ಕೊರಗಜ್ಜಗಿನಿ ಎಲ್ಲ ಬಂಗಾರು ಬೊಳ್ಳಿ ಪಂಪಿನಚ್ಚಿದ್ದ ಏತುಗೇಂಡಲ ದುಂಬತದ ಯಾನು ಗೊರ್ಪೆ ಪಂಪಿನಚ್ಚಿತ್ತಿನ ಕುಲುಲ್ಲೇರು ಆಂಡ ಕೊರಗಜ್ಜನ ಆ ಗುಡಿತ ಕೈತಳ್ಳೆ ಕೊರಗ ಜನಾಂಗದ ಕುಲು ಅತ್ತನ ನನಂಜಿ ಅಸ್ಪೃಶ್ಯ ಜನಾಂಗದ ಕುಲು ಅಗಲ ಇಲ್ಲ ಪೂರ್ದು ಪೋಂಡಲ ಅವೇನು ಏರ್ಲ ತೂಪುಜೀರು. ಬಹುಶಃ ಯಾನೆನ್ನು ಕೊರಗಜ್ಜಗನಿಗಲು ದೈವಗ ಮಲಮಲ್ಲ ಪಟ್ಟ ಪರಕೆನು ಬಂಗಾರ ಬೊಳ್ಳಿ ಕೊರನ ಕೂಡಲೇ ನಿಗಲ ಬಾಲ್ ಬಂಗಾರ ಹಾಕೊಂಡು ಬನ್ನದು ಎನ್ನಂಡ ಬಹುಶಃ ಎನ್ನ ಪ್ರಕಾರ ಅವು 10 ಕೊರಗಜ್ಜಗ ಬೊಚ್ಚಿಂದೆನ್ನುವೇನ್ ಬಹುಶಃ ಆ ಕೈತಳ್ಳೆತ್ತಿನ ಒವೇ ಒಂಜಿ ಕೊರಗದ ಜನಾಂಗಗ ಅತ್ತನ ಅಸ್ಪೃಶ್ಯ ಜನಾಂಗ ಇಲ್ಲ ಬೋರ್ದು ಬೋದಿತ್ತನ ಅತ್ತನ ಒಂಜಿ ಬಾಲೆಗೆ ಶಾಲೆ ಕಲ್ಪರೆ ಭಂಗ ಆದಿತ್ತಂಡ ಅತ್ತು ಒಂಜಿ ಪೊಣ್ಣಗ ಮದುವೆ ಮಲ್ಪರೆ ಭಂಗ ಆದಿತ್ತಂಡ ಅತ್ತನ ಒಂಜಿ ರೋಗ ಉಂಡು ಪಾಪ ಇಲ್ಲಗ ಈ ಹಾಸ್ಪಿಟಲ್ದಾಗಲು ಕೆರ್ದು ತಿನ್ಪೇರಿ ಅಂಚಿತ್ತಿನ ಪರಿಸ್ಥಿತಿ ಆ ಒಂಜಿ ಇಲ್ಲಗ ಅಕಲೆಗೆ ಒಂಜಿ ದಾದನ ಒಂಜಿ ರೋಗ ಬೈದಂಡು ಆ ಒಂಜಿ ರೋಗಕ್ಕೆ ದಾದನ ಮರ್ದು ಮಲ್ಪರೆ ಸಹಾಯ ಆಂಡ ಕೊರಗಜ್ಜನ ಪುದರ್ಡೆ ಕೊರ್ಲೆ ಕೊರಗಜ್ಜನ ಪಟ್ಟಪುರ ನಿಖಲ ಇಂಚಿನ ಪರಕೆಂಡು ಮನಸ್ಸು ಇಚ್ಚೊಂಡು ಬಂಗಾರ ಗೊರ್ಪರ ಬಂಗಾರದ ರೂಪಣ ಆ ಒಂಜಿ ಇಲ್ಲಗ ಸಹಾಯ ಮಲ್ಪನಂಚಿತ್ತಿನ ವ್ಯವಸ್ಥೆಗೆ ಬಲ್ಲೆ ಬಹುಶಃ ಕೊರಗಜ್ಜೆ ನಿಗಲ ಇಲ್ಲದು ಉಲಾಯಿಗೆ ಬರ್ತದೆ ನಿಗಲ ಉಡಲ್ಡು ಕುಲ್ವೇರಿ ನಿಗಲ ಬೆರಿ ಸಹಾಯ ದುಪ್ಪೇರು ಪಂಪನಂಚಿತ್ತಿನ ಎನ್ನ ಒಂಜಿ ಪ್ರಾರ್ಥನೆ ತೊಟ್ಟುಗು ಮಾತೇರ್ಲ ಪೊರ್ಲುಡು ಬದುಕಡ ಸರ್ವೇ ಜನ ಸುಖಿನೋ ಭವಂತು ಒಂದು ಪಂಡೇರಿ ಬಹುಶಃ ಬ್ರಹ್ಮಶ್ರೀ ನಾರಾಯಣ ಗುರುಲ ಸಂಕಲ್ಪ ಅವೇ ಮಾತೇರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ಓವೇ ಒಂಜಿ ಜಾತಿ ಧರ್ಮ ಭೇದ ಇಜ್ಜಂದೆ ಮತ ಭಾಷೆ ಓವೇ ಇಜ್ಜಂದೆ ಮಾತೇರ್ಲ ಪ್ರೀತಿಡು ತೂಲೆ ಮನುಷ್ಯರಾದ ತೂಲೆ ಎಡ್ಡೆಡು ಬದುಕಲೆ ಓವೇ ಒಂಜಿ ರೀತಿಯ ಪೆಟ್ಟುಗಲಕ್ಕೆ ಇಜ್ಜಂದೆ ನಮ್ಮ ಮಾತ ನೆಮ್ಮದಿಡು ಬರ್ಪುನಂಚಿತ್ತಿನ ವಾತಾವರಣ ನಮ್ಮನೆ ಸೃಷ್ಟಿ ಮಲ್ಪಗ ಪನೊಂದು ಈ ಒಂಜಿ ಸಾನ್ನಿಧ್ಯಡು ಎಂಕೊಂಜಿ ಬತ್ತದ ರಡ್ಡು ಪಾತ್ರ ಅವಕಾಶ ಮಂತು ಕೋರಿನಂಚಿತ್ತಿನ ನಿಕ್ಲೆ ಮಾತೆರೆಗ್ಲ ಉಡಲ್ ಜಿಂಜಿನ ಸೊಲ್ಮೆನ ಸಂದಾಯಿತ ಮಂತೊಂದು ಧನ್ಯವಾದ ಬಂಪುನಂಚನ ಒಂಜಿ ಸಂಕಲ್ಪದ ಪಾತ್ರನ ಕೊರ್ನಂಚನ ಈ ಒಂಜಿ
ಕುದ್ರೋಳಿ ಗೋಕರ್ಣನಾಥ ಕಾಲೇಜಿನ ಪ್ರಾಂಶುಪಾಲರಾಂಚಿನ ರಘುರಾಜ್ ಕದ್ರಿ ಎಪಲ ಕಲ್ತನಕ್ಲು ದೇವರ್ನ ಒಂಜಿ ಆರಾಧನೆ ಪೂಜೆ ಆಂಡ ರಘುರಾಜರು ಭಜನದಲ್ಲ ಒಂಜಿ ಆರಾಧನೆ ಮಲ್ತೊಂದು ಭಜನಕ್ಕೆಲ್ಲ ಅದುಪ್ಪುನಾರು ಸಾಮಾನ್ಯ ಜೀವನಡು ಬದುಕುನಾರು ಅರೆಗೆ ಈ ಸಂದರ್ಭಡು ನಮ್ಮನ ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಆತ್ಮೀಯವಾದ ಉಡಲಿಂಜಿ ಸೊಲ್ಬೆಲೆನ ಸಂದಾವದಲ್ಲ ಬಂದಿಲ್ಲ ವೈದ್ಯನಾಥ ಭಜನಾ ಮಂದಿರ ಧಾರ್ಮಿಕ ಚಟುವಟಿಕೆದ ಒಟ್ಟಿಗೂ ಸಮಾಜ ಕಟ್ಟುನಂಚಿನ ಸಮಾಜದ ಕ್ರೀಡಾ ಪ್ರತಿಭೆಯನ್ನು ಪ್ರೋತ್ಸಾಹ ಕೊರಪುನಂಚಿನ ಕೆಲಸ ಮಾಡ್ತದೆ ಈ ನೆನಟು ಒಂಜಿ ಸಾಂಕೇತಿಕವಾದ ಮುರನ್ನಡತನಂಚಿನ ಪತ್ತ ಗೊಬ್ಬುದಕ್ಲೆಗ್ ಇನಾಮ್ ಪಟ್ಟುನಂಚಿನ ಲೇಸಿಗ್ ಒಂಜಿ ಸಾಂಕೇತಿಕವಾದ ಈ ವೇದಿಕೆಡ್ ಅನುವು ಮಲ್ತು ಕೊರಪುನಂಚಿನ ಕಾರ್ಯದ ನಿಮಿತ್ತ ಎಂಕಲು ದುಂಬತ್ತ ಒಂದು ಈ ಕಾರ್ಯಕ್ರಮದ 20ನೇ ವರ್ಷದ ಆಟೋಟ ಸ್ಪರ್ಧೆಡ್ ಗೆಂದಿನಂಚಿನಕ್ಲೆಗ್ ಇನಾಮ್ ಕೊರಪುನಂಚಿನ ಸಾಂಕೇತಿಕವಾದ LKG 2ನೇ ತರಗತಿದ ವಿದ್ಯಾರ್ಥಿಗಳು ವಿಕೆಟ್ ಥ್ರೋ ನೆಟ್ ಗೆಂದಿನಂಚಿನ ಸುರುತ ಇನಾಮು ಗೆಂದಿನಂಚಿನ ಅನ್ವಿತ್ 2ನೇ ಇನಾಮು ಗೆಂದಿನಂಚಿನ ಕಾರುಣ್ಯ ಅನ್ವಿತ್ ಬೊಕ್ಕ ಕಾರುಣ್ಯ ಅವನ ಕಡೆ ಮೂಜರ್ದು 6ನೇ ಕ್ಲಾಸ್ ಮುಟ್ಟ ನಡತನಚಿನ ವಿಕೆಟ್ ಥ್ರೋಡು ಸುರುತ ಇನಾಮು ಅನುಷ ಬೊಕ್ಕ 2ನೇ ಇನಾಮು ಮೇಘ ಸುರುತ ಇನಾಮು ಅನುಷ ಬೊಕ್ಕ 2ನೇ ಇನಾಮು ಮೇಘ ಸುಲ್ಮಲು ದಯಪಂಡ ನಮ್ಮ ಯೋಚಿ ಇಂಕ್ಲೆ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊಡ್ತೀನಂಚಿನ ಒಂದು ಸನ್ಮಾನ ಬಂದತ್ತು ಬಂದಲೆ ಇಂಕ್ಲೆ ಒಂದು ಗೌರವಾರ್ಪಣೆ ಅವು ವೇದಿಕೆ ಆಸಿ ನಡೆದ ಗಣ್ಯ ವ್ಯಕ್ತಿನಕ್ಲ ಎದುರು ಅವಳು ಏರೆ ಕೇನ್ನಗ ಎನ್ನ ಮಿತ್ರ ಐನಂಚಿನ ಪ್ರವೀಣ್ ಎಸ್ ಕುಂಪಲ ದಯಪಣ್ಣಗ ಒಂದು ₹1 ಪನವು ದಾಂತೆ ಈ ಮಂದಿರಡು ಕರಿನ ಈತು ವರ್ಷಡು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತದು ಅವು ಏತೋ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತಿನ ಕೀರ್ತಿತ್ತು ನಡ ಅವು ಪ್ರವೀಣ್ ಎಸ್ ಕುಂಪಲ ಆ ದಯಮಲ್ತು ಒಂಜಿ ಮಲ್ತೀನಿ ಪ್ರವೀಣ್ ಎಸ್ ಕುಂಪಲ ಐತೊಟ್ಟಿಗೆ ನವೀನ್ ಪಿ ಪಿಲಾರ್ ಮೇರ್ಲ ಬರೋರ್ತನು ಅರೆಗ್ಲ ಪಕ್ಕ ಮಾನದಿಗೆ ಮಕ್ಕಳು ದಯಮಲ್ತು ನಿಮಗೆ ಜೋರಾದ ತಾಟಿ ಬಿಟ್ಟಲೆ ಪ್ರವೀಣ್ ಎಸ್ ಕುಂಪಲ ಇಜ್ಜಂದಿನ ಕಾರ್ಯಕ್ರಮ ಈಗ ನಿಜವಾದ ಯಶಸ್ವಿ ಸಾಧ್ಯನೇ ಇಜ್ಜಿ ಇನಿ ಇತ್ತು ಮಟ್ಟು ಕಣಯರ ಕಾರಣ ಈ ಏಕಲ ಆತ್ಮೀಯನ ಮಿತ್ರೆ ಅರೆಗ್ ಊರೆಲ್ಲ ಒಟ್ಟು ಸೇರೋ ನಿಕ್ಲು ಜೋರಾದ ತಾಟಿ ಬಿಟ್ಟಲೆ ಬಂದಲೆ ಜೋರಾದ ಪಿರೋಡ ತಾಟಿ ಬಿಟ್ಟಲೆ ದಯಬಂಡ ಪ್ರವೀಣ್ ಎಸ್ ಕುಂಪಾಲ ಇನಿ ಮುಟ್ಟಲ್ಲ ಬದಲಾತಿದ್ದೀರು. ನನಗೆ ಈ ಮೊದಲು ಪರಿಚಯ ಇರಲಿಲ್ಲ. ಸಾಧಾರಣ ಒಂದು 5 ವರ್ಷದಿಂದ ಈಚೆಗೆ ಈ ಒಂದು ಭಜನಾ ಮಂದಿರದ ಪರಿಚಯ. ಇವತ್ತು ನೋಡಿ ಎಷ್ಟೋ ಇಲ್ಲೆಲ್ಲ ಕಷ್ಟದಲ್ಲಿದ್ದರೂ ಕೂಡ ಒಂದು ನಾವೇನು ಹೇಳ್ತೇನೆ ನಾನು ಸ್ವಲ್ಪ ಕಳೆದ ಬಾರಿ ನಾನು ಬರುವಾಗ ಭಜನಾ ಮಂದಿರದಲ್ಲಿ ಇಷ್ಟೆಲ್ಲ ಕೆಲಸ ಆಗಿರಲಿಲ್ಲ. ಇವಾಗ ನಾವು ನೋಡಿದರೆ ಇನ್ನು ಉತ್ತಮ ರೀತಿಯಲ್ಲಿ ಈ ಕಟ್ಟಡ ಕೂಡ ಚೆನ್ನಾಗಿ ಒಂದು ಮಾಡಿದ್ದಾರೆ. ಅದರ ಜೊತೆ ಏನು ಹೇಳ್ತೀವಿ, ಏನೋ ಕೂಲಿ ಕೆಲಸ ಮಾಡಿ ಕಷ್ಟಪಟ್ಟು ಅದರ ಜೊತೆ ಈಗ ನೋಡಿ ಕೆಲಸ ಮಾಡಿಕೊಂಡು ಬರುವಾಗ ಸಂಜೆ ಹೊತ್ತಲ್ಲಿ ಆಯಾಸ ಆಗಿರ್ತದೆ. ಆದರೆ ಸುಮ್ಮನೆ ಅವರೇನೋ ಆಯಾಸ ಆಯಿತು ಅಂತ ಮನೆಯಲ್ಲಿ ಸುಮ್ಮನೆ ಕೂತವರಲ್ಲ. ಒಂದು ಸಂಘಟನೆ ಮಾಡಿ ನಾವೆಲ್ಲ ಒಟ್ಟಿಗೆ ಸೇರಿ ಏನಾದರೂ ಒಂದು ಒಳ್ಳೆ ಕೆಲಸ ಮಾಡಬೇಕು ಎನ್ನುವಂಥದ್ದು ಆಲೋಚನೆ ಇದೆಯಲ್ಲ, ಅದು ದೊಡ್ಡದು. ಅಷ್ಟೇ ಅಲ್ಲ, ನಮ್ಮ ಪಶ್ಚಿಮ ಆಶ್ರಮಕ್ಕೆ ಅಲ್ಲಿ ಕೂಡ ಕಳೆದ ಸಾರಿ ಏನು ಅಂದರೆ ಅಲ್ಪ ಸ್ವಲ್ಪ ಏನೋ ಕಲೆಕ್ಟ್ ಮಾಡಿ ಅವರು ಅಲ್ಲಿಗೆ ಒಂದು ರ್ಯಾಷನ್ ಕೊಡುವಂಥದ್ದು ಕೆಲಸ ಕೂಡ ಮಾಡಿದ್ದಾರೆ. ಹಾಗಿರುವಾಗ ಉತ್ತಮ ಕೆಲಸ ಮಾಡೋದಕ್ಕೆ ಈ ಒಂದು ವೈದ್ಯನಾಥ ಭಜನಾ ಮಂದಿರ ಒಂದು ರೀತಿ ಏನು ಸಹಕಾರ ಕೊಡ್ತಾ ಇದೆ ಅಂತ ಹೇಳ್ಬೋದು. ಮತ್ತು ಎಷ್ಟೋ ಮಂದಿಗೆ ಗೊತ್ತಿಲ್ಲ ಈ ಆಶ್ರಮ ಎಲ್ಲಿದೆ ಅಂತ. ಯಾಕಂದರೆ ನಮ್ಮದು ಅಡ್ವರ್ಟೈಸ್ಮೆಂಟ್ ಇಲ್ಲ. ಇದು ಸೋಮೇಶ್ವರ ನೆಹರು ನಗರದಲ್ಲಿದೆ. ಇವತ್ತು ಅಲ್ಲಿ 125 ಜನ ಆಶ್ರಮದಲ್ಲಿದ್ದಾರೆ. ಮುಖ್ಯವಾಗಿ ಈ ಆಶ್ರಮ ಪ್ರಾರಂಭ ಮಾಡೋದಕ್ಕೆ ಕಾರಣ ಕೂಡ ನನ್ನ ತಂದೆ ತಾಯಿಯ ಅನಾರೋಗ್ಯ ಅಂತ ಹೇಳ್ಬೋದು. ಅವರು ಹುಷಾರಿಲ್ಲದೆ ಇರುವಾಗ ಕಣ್ಣಾರೆ ನಾನು ನೋಡಿದ್ದೇನೆ. ಅವರ ಆರೈಕೆ ಮಾಡ್ತಾ ಇರುವಾಗ ಆವಾಗ ನಾನು ಗಮನಿಸಿದ ಏನು ಅಂದರೆ ಎಷ್ಟು ಕಷ್ಟಪಡ್ತಾ ಇದ್ದಾರೆ. ನಮಗೋಸ್ಕರ ಚಿಕ್ಕಂದಿನಿಂದ ಸಾಕಿ ಸಲಹಿದ ತಂದೆ ತಾಯಿಗೆ ನಾನೇನು ಕೊಡ್ತಾ ಇದ್ದೇನೆ? ನಿರಂತರವಾಗಿ ಏನೋ ನಾನು ಹೇಳ್ತೇನೆ, ಏನೋ ಅಮ್ಮನನ್ನು ಬೆಳಿಗ್ಗೆ ಸ್ನಾನ ಮಾಡಿಸಿ ರೆಡಿ ಮಾಡಿ ಅವರಿಗೆ ಫೀಡ್ ಮಾಡಿ ಮತ್ತೆ ನಾನು ಡ್ಯೂಟಿಗೆ ಹೋಗುವಂಥದ್ದಿತ್ತು. ಸಂಜೆ ವಾಪಸ್ ಬರಬೇಕು ಅಂತಾದರೆ ತಂದೆ ಚಿಕ್ಕ ಮಕ್ಕಳ ಥರ ಗೇಟ್ ಹತ್ರನೇ ಕಾಯ್ತಾ ಇರ್ತಿದ್ರು.
ಇದೆಲ್ಲ ನೋಡಿದಾಗ ಒಂದು ರೀತಿ ಬೇಸರ ಆಗ್ತಿತ್ತು. ಇಷ್ಟೆಲ್ಲ ನಮ್ಮನ್ನು ಚಿಕ್ಕಂದಿನಿಂದ ಸಾಕಿ ಸಲಹಿದ ತಂದೆ ತಾಯಿಗೆ ನಾನೇನು ಕೊಡ್ತಾ ಇದ್ದೇನೆ? ಅವರಲ್ಲಿ ಏನೆಲ್ಲ ಆಸೆ ಆಕಾಂಕ್ಷೆ ಇರ್ಬೋದು, ಮಗ ನಮ್ಮ ಜೊತೆನೇ ಇರಬೇಕು, ನಮ್ಮ ಮಕ್ಕಳು ನಮ್ಮ ಜೊತೆ ಇರಬೇಕು. ಆದರೆ ರುಟೀನ್ ಲೈಫ್ ಏನು ಅಂದರೆ ಬೆಳಿಗ್ಗೆ ಹೊರಡೋದು, ಸಂಜೆ ಬರೋದು. ಸಂಜೆ ಈ ರೀತಿಯ ಒಂದು ಅವಸ್ಥೆ ನೋಡಿದಾಗ ತುಂಬ ಒಂದು ರೀತಿ ವ್ಯತ್ಯಯ ಆಗ್ತಿತ್ತು. ನಾನು ಯೋಚನೆ ಮಾಡಿದೆ, ಇವರಿನ್ನು ಬದುಕಿದರೆ ಎಷ್ಟು ಸಮಯ ಬದುಕ್ಬೋದು? ಇವರಿಗೋಸ್ಕರ ಏನಾದರೂ ಒಂದು ಮಾಡಬೇಕು. 24 hours ಅವರು ಒಟ್ಟಿಗೆ ಇರಲಿಕ್ಕೆ ಏನಾದರೂ ನಾನು ಯೋಚನೆ ಮಾಡಬೇಕು ಅಂತ ಯೋಚನೆ ಮಾಡಿದಾಗ ನನ್ನ ಮನಸ್ಸಿಗೆ ಹೊಳಿತು, ಇವತ್ತು ಸಮಸ್ಯೆಗಳಿರೋದು ನನ್ನ ತಂದೆ ತಾಯಿಗೆ ಮಾತ್ರ ಅಲ್ಲ, ಜಗತ್ತಲ್ಲಿ ಕಷ್ಟದಲ್ಲಿದ್ದವರು ಎಷ್ಟೋ ಮಂದಿ ಇದ್ದಾರೆ. ಇಡೀ ಜಗತ್ತನ್ನು ಬದಲು ಮಾಡಲಿಕ್ಕೆ ಸಾಧ್ಯ ಆಗದೇ ಇರಬಹುದು, ಆದರೆ ನನ್ನ ಕೈಲಾದಷ್ಟು ಮಂದಿಯನ್ನು ಒಟ್ಟು ಹಾಕಿ ನಾನು ಯಾಕೆ ನೋಡಬಾರ್ದು ಎನ್ನುವಂಥದ್ದು ಆಲೋಚನೆ ಬಂತು. ಆ ಆಲೋಚನೆಯಿಂದ ಶುರು ಮಾಡಿದ್ದು ಇವತ್ತು 125 ಜನ ನಮ್ಮಲ್ಲಿದ್ದಾರೆ. ಇವತ್ತು ನನ್ನ ತಂದೆ ತಾಯಿ ಜೀವಂತ ಇಲ್ಲ ಸರಿ, ಆದರೆ ಅವ್ರ ಥರನೇ ಇದ್ದಂಥ ಎಷ್ಟೋ ಜನ ರೆಸಿಡೆನ್ಸ್ ನಮ್ಮ ಜೊತೆ ಇದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಖುಷಿ ಪಡ್ತೇನೆ. ಹಾಗೆಯೇ ಒಮ್ಮೆ ಆದರೂ ಆಶ್ರಮಕ್ಕೆ ಭೇಟಿ ಕೊಡಿ, ನಿಮ್ಮ ಪರಿಚಯ ಹೇಳಿ, ಭೇಟಿ ಕೊಡುವಾಗ ಈ ಜಾಗದಿಂದ ಬಂದಿದ್ದೇನೆ ಎನ್ನುವಂಥದ್ದು ಹೇಳಿದಾಗ ನನಗೂ ತುಂಬ ಖುಷಿ ಆಗ್ತದೆ. ಮುಂದಿನ ಕಾರ್ಯಕ್ರಮಕ್ಕೆ ನಾನು ಶುಭ ಹಾರೈಸ್ತೇನೆ. ಒಂಜಿ ಭಕ್ತೆ ಕಿಸೆಟ್ ದಾಲ ಇಜ್ಜ ಅಂದ್ರೆ ಒಂದು ಭಕ್ತೆ ದೇವರನ್ನ ಎದುರು ಪ್ರಾರ್ಥನೆ ಮನ್ಪೋಗೆ, ದೇವರೇ ಎನ್ನ ಶಿರನೇ ದೇವಸ್ಥಾನದ ಹೊನ್ನಿನ ಕಲಶ, ಎನ್ನ ಕಾರೇ ದೇವಸ್ಥಾನದ ಕಂಬ, ಎನ್ನ ದೇಹನೇ ಈ ದೇಗುಲ. ಎನ್ ತಾಯಿ ಇನ್ನೇನು ಪನ್ಪಾನ್ ಪನ್ನಾಂಡ ಈ ಭಾಗನ ಒಂಜಿ ರೌಂಡ್ ಹಾಕನಾಂಡ, ಕಾಪಿ ಕಾಡ್ದ ಈ ಭಾಗನ ಒಂಜಿ ರೌಂಡ್ ಹಾಕನಾಂಡ ಬೆರಳೆಣಿಕೆದ 10 ಜನ ಮಾತ್ರ ಸಂಪತ್ಯದಲ್ಲಿ ಒಪ್ಪನೆ ಈ ಜಾಗ. ಒರಿಯೇ ಮನುಷ್ಯ ತನ್ನ ಭಕ್ತಿನ ಪ್ರದರ್ಶನ ಅಂದು ಮನ್ಪರೆ ಬಲ್ಲಿಗೆ ಆ ಭಕ್ತಿ ಆಯ್ನ ಹೃದಯಪೂರ್ವಕವಾಗದು ಇತ್ತನ ಮಾತ್ರ ದೇವರನ್ನ ಆಶೀರ್ವಾದಗೆ ಅವು ಯಾಪ ಪ್ರದರ್ಶನಕ್ಕೆ ಬೂರು ದೇವರನ್ನ ಆ ಶಕ್ತಿ ಕಮ್ಮಿ ಆಪೋದು. ಇದೇ ಮಹೇಂದ್ರಣ್ಣ ಪಂಡೇರು ದೇವರಿಗೆ ಬಂಗಾರದ ಚಕ್ಕುಲಿ, ಬಂಗಾರದ ಬೊಳ್ಳಿದ ಬೀಡ ಇದು ಪೂರ ದಾದಾಂದು ಪಣ್ಣಾಂಡ ನಮ್ಮ ಅನುಕೂಲಕ್ಕೆ ತಕ್ಕ ನಮ್ಮ ದೇವರನ್ನ ಭಕ್ತಿ ತೋಚಾವನ. ಏತೇ ಶ್ರೀಮಂತ ಪಡು ಏತೇ ಬಡವೆ ಪಡು ದೇವರಿಗೆ ಪೂಜನ ಪೂತ ಎಸಳು ಕೊನ್ನ ಐತಾತ ಸಂತೃಪ್ತಿ ಹೋಗ್ಲ ಇಚ್ಚಿಗೆ. ಕಿರಣ್ ಬಂದ್ಪೇರು 7 ಜನ 25 ಮೆಂಬರ್ ಇದ್ದೇರು, ಪೋದು 7 ಜನ ಮಾತ್ರ ಬಾಕಿ ಆಯರು. ಆ 7 ಸಂಖ್ಯೆ ದಾಯಂದು ಬತ್ತನ ಒಂದು ಪಂಪನಕ್ಕೆ ಮಹೇಂದ್ರಣ್ಣ ನಾನು ಒಂಚೂರು ಎಚ್ಚರಿಕೆ ಬಂದದ್ದು ಇರ್ನ ಪಾತೆರಾನಗೆ ಪಂಡದು ಬುಡ್ಲಿ ಅಂದು 7 ಸಂಖ್ಯೆ ಚಲ್ಲತ್ತು 3 ಸಾನ್ನಿಧ್ಯ ಕೊರಗಜ್ಜನಲ ಉಂಡು. ಕೊರಗಜ್ಜನ 7 ಕಲ್ಲು ನಮ್ಮ ಕುತ್ತಾರ ಆಸುಪಾಸರು ಉಂಡು. 7 ಮಾಂತ್ರಿಕರು 7 ಪದಿ ಈ 7 ಪಂಪನ ಸಂಖ್ಯೆಗೆ ಬಹಳವೈನತ್ತ ಮಹತ್ವ ಉಂಡು. ಕರಿನ ಒಂಜಿ 3-4 ತಿಂಗಳು ದುಂಬು ಎಂಕ್ಲು ಕೋರಮಡಿ ಇತ್ತಲ್ದ ಬಬ್ಬು ಸ್ವಾಮಿನ ಜೀರ್ಣೋದ್ಧಾರ ಆದ ಲೋಕಾರ್ಪಣೆ. ಅವಾಗ ಕಿರಣ್ ಬಕ್ಕ ಮುಲ್ತ ಕೆಲವು ಆಡಳಿತದ ಕೆಲವು ಒಟ್ಟಿಗೆ ಬತ್ತೇರು ಅಲ್ಪ ಅರಿಕೆ ಮಂತುಂಡೆ. ಈ ಭಜನಾ ಮಂದಿರಡು 25 ಜನ ಇತ್ತೇರು, ಈತ 7 ಜನ ಆತ ಆಂಡಲ ಎಂಕಲು ಏತ ಪ್ರಯತ್ನ ಮಂತನಲ್ಲ ಜನಕ್ಕಲು ನಮ್ಮ ಸಂಪರ್ಕಕ್ಕೆ ಬರ್ಬುಜೇರು.
ಅಂಚ ಬಬ್ಬು ಸ್ವಾಮಿನ ಅಪ ಜಾತ್ರೆ ಒಂದಿತ್ತು. ಬಬ್ಬು ಸ್ವಾಮಿ ಪಂಡೇರು ಇದಕ್ಕೊಂದು ಕಾರಣ ಉಂಟು. ಅಲ್ತ ಒಂಜಿ ಪ್ರಮುಖ ಮುಲ್ತ ಪ್ರಸಾದನ ಪತ್ತದ ಅಲ್ಪ ವೈದ್ಯನಾಥನ ಭಜನಾ ಮಂದಿರ ಸ್ಥಾಪನೆಗೆ ಮನಸ್ಸು ಮಂತಿನಾರು. ಮುಲ್ತ ಪ್ರಸಾದನಕ್ಕೆ ಹೋದವಳು ಪಾಡ್ದೇರು ಅಂಚ ಹಿಡ್ದವರ ಬೆದೆ ದಾಲ ಇಜ್ಜಿ ತೊಂದರೆ ಇಜ್ಜಿ ನಿಖಿಲು ಪೂರೆಲ್ಲ ಈ ಬಬ್ಬುನ ಚಾಕಿರಿ ಮನ್ಪುಡು ಕಿರಣ್ ಅಂಚ ಅವು ಅರ್ಥ ಅಂದ್ರೆ ಐಕೆ ಬೋಡಿತನ ಸೇವೆ ರೂಪಲ್ಲ ಕೊರಡೊಂದು ಬಂಡಿನ ಭಕ್ತ ಈ ಮುಖಲ್ನ ಭಜರಾ ಮಂದಿರ ಧುಮ್ಮುದ ದಿನಟ್ ಬೆಳಗುಂಡು ಪನ್ಪುನಂಚಿನ ಆ ಒಂಜಿ ಭಕ್ತಿದ ನುಡಿನ್ಲ ಬಬ್ಬು ಕೊರಿಯರ್ ಪ್ರಯತ್ನದ ಮಿತ್ ಓವುಲ ಇಜ್ಜಿ ಜನಕ್ಕೆಲ್ಲ ಪ್ರಯತ್ನ ಹಿಡ್ದು ಓವಾಣ ಮನ್ಪೊಡಿತನ ಜನಕ್ಕೆಲ್ಲ ಪ್ರಯತ್ನ ಬೋಡು ಜನಕ್ಕೆಲ್ಲ ಪ್ರಯತ್ನದ ಒಟ್ಟಿಗೆ ಆಯನ ಮನಸ್ಥಿತಿಲ ಅವೇ ರೀತಿ ಉಪ್ಪೋಡು. ನಮ್ಮ ಪೂರೆರೆಲ್ಲ ಒಂಜಿ ಭಜನಾ ಮಂದಿರ ಅಂತಂದಾಂಡ ಭಜನೆ ಮಂತಿನವಲು ವಿಭಜನೆ ಇಜ್ಜಿಗೆ ಅಂಚೆನೆ ಪೂರೆರೆಲ್ಲ ಒಟ್ಟಿಗೆ ಮನ್ಪುನಂಚಿನ ವ್ಯವಸ್ಥೆನೇ ಇದು ಭಜನಾ ಮಂದಿರ. ದುಂಬುದಕ್ಕೆಲ್ಲ ಯೋಚನೆ ದಾದ ಅಂತಂದಾಂಡ ಒಂಜೀತ್ ಜನಸಂಖ್ಯೆ ಇತ್ತು ನಾವಲು ಜವನೇರು ಬೇತೆ ಬೇತೆ ರೀತಿದ ವ್ಯವಸ್ಥೆಗೆ ಪೋಯರ ಬಲ್ಲಿ ಐಕ್ಯಬೋಡಾದ ಭಜನಾ ಮಂದಿರಲು ಸ್ಥಾಪನೆ ಉಂಟು. ಮುಲ್ತ ಸುರೂತ ಭಜನಾ ಮಂದಿರವು ಒಂದು ಬಂಡ ವಿಠೋಬಾ ರುಕ್ಮಾಯಿ ಭಜನಾ ಮಂದಿರ ಉಳ್ಳಾಳದ ಭಾಗದ ವಿಠೋಬಾ ರುಕ್ಮಾಯಿ ಭಜನಾ ಮಂದಿರ ಎಲ್ಪತ್ತನೇ 5 ವರ್ಷ ಅವಿತ್ತ ಜೀರ್ಣೋದ್ಧಾರದ ಏಪ್ರಿಲ್ ಲೋಕಾರ್ಪಣೆ ಆಯರಂಡು ಆ ಭಜನಾ ಮಂದಿರ ಸ್ಥಾಪನೆ ಬಂತಿಲ್ಲ ಎನ್ನ ಪುಪ್ಪ ಅಂಚ ಹಿಡ್ದವರ ಭಜನಾ ಮಂದಿರ ಇರು ಕಿರಣ್ ಇರ್ನ ಸ್ಪೀಚ್ ಬಂಡಾರ ಚಂದ್ರಾಸ ಉಳ್ಳಾಲನ ಬುಡ್ಸಿ ಬಂಡಲ ಅರ್ನ ಪುದರ್ ತನ್ನದಿಗೆ ಬರೋದುಂಡು ಅವು ಕಿರಣ್ ಪನ್ಪುನ್ಲಾತ್ ಯಾನ್ ಬರ್ಪುನ್ಲಾತ್ ಏರು ಓಡೆ ಎಂಚ ಬರೋಡೊಂದು ಪನ್ಪುನ ಆ ಶಕ್ತಿದ ಇಚ್ಛೆ ಐತನ ಅವು ನೂದೈಟು ಆಪುಂಡು ಐಕೆ ಚಂದ್ರೇಲಾತ್ ಕಿರಣ್ ಗಿರಿಶನ್ ಎಲ್ಲಾತ್ ಬೊಗೊರೆಲಾತ್ ಅಂಚ ಹಿಡ್ದವರ ನಿಖಲೆಗೆ ಇರುವ ವರ್ಷದ್ದು ಬಾರಿ ಪುಣೆದು ಈ ಭಜನಾ ಮಂದಿರ ಏತ್ ಬಂಗಡ ಮುಗುಲು ಬಂದದೇರು ಆ ಜವನೇರೆ ಬತ್ತಿನಾಥ್ ಭಂಗ ಸಾಧಾರಣ ಏರಾಂಡಲ ಭಜನಾ ಮಂದಿರ ಬುಡ್ಚಿ ದಾಲ ಬುಡ್ಚಿ ಬಂಡದು ಪೊತ್ವೆ ನಿತ ಪೆರೇಡ್ ಗಿರೀಶ್ ಎಣ್ಣೆ ಬಕ್ಕ ಕಿರಣ್ ಎಂಕಲ್ಲ ಶಶಿ ಅಣ್ಣನಕ್ಲು ಪೂರ ಸುಮಾರು ಜನ ಉಳ್ಳಿ ಅಕ್ಕಲ್ನ ಶತ ಪ್ರಯತ್ನ ಇನ್ನು ಈ ಒಂಜಿ ಈ ಭಾಗಡ್ ಈ ಭಜನಾ ಮಂದಿರ ಆಂಡ್ ತೂಲೆ ಈ ಜಾಗೆನೇ ಒಂಜಿ ತೂಲೆ ಇನ್ನೇನು ಒಂಜಿ ವೇಸ್ಟ್ ಆಯ್ನ ಜಾಗೆನ ಸಮತಟ್ಟ ಮಂತದ್ದು ಈ ಭಜನಾ ಮಂದಿರ ಸ್ಥಾಪನೆ ಮನ್ಪೋಡ ಅಂಡ ಅಕ್ಕಲ ಆತ್ಮಡು ಅಕ್ಕಲ ಮನಸ್ಸಡು ಆ ದೈವದ ಭಕ್ತಿ ಏತುಂಡು ಅಂತ ನಮ್ಮ ತಿರಿಯೋ ನೋಡು ನನ್ನ ತಕ್ಕಲು ಇನ್ನೇನು ಒರಿಪಾವನ ಕೆಲಸ ಮನ್ಪೋಡು ನನ್ನ ತಜವನೀರು ಇದೇನು ಐನಾತ್ ಬುಳೆಪಾವನ ಕೆಲಸ ಮನ್ಪೋಡು ಇನಿ ನಮ್ಮ ಒಂಜಿ ಕಾಲೇಜಿಗೆ ಪೋಯ್ ಬೆಟ್ಟಿಗೆ ದೇವರೇನು ಮರೆತು ಬಿಪ್ಪ ಇನಿ ಬೇರೆ ರಘುರಾಜ್ ಆರು ಅವನ್ ಪದ್ಯ ಪಂಡರು ಎಂಗ ಅಪಗಮನ ಎಲಂಜಿದ ಎಂಕಲ ಕಾರ್ಯಕ್ರಮಕ್ಕೆ ಬೇರೆ ಪೋಡೋದು ಇದು ಪೂರ ನಮ್ಮ ಮನ್ಪುನತ್ ದೈವ ಸಂಕಲ್ಪ ನಮ್ಮ ಪ್ರೀತಿದ ಮನಸ್ಸಡು ಶುದ್ಧ ಮನಸ್ಸಡು ದೇವರ ನೆನತನ ನೂದೈಟು ಅನ್ನೋದು ನಮ್ಮ ಬೆರೆಯೋಲ್ಲ ಸುರುಕಾದ ನಮ್ಮ ಇಲ್ಲಲು ದೀಪ ಪತ್ತಾವು
ನಮ್ಮ ಇಲ್ಲಲ ದೀಪ ಪೊತ್ತಾಂಡ ಮಾತ್ರ ಊರ್ದ ಬೊಲ್ಪು ನಂಗೆ ತೋಜುಂಡು ನಮ್ಮ ಇಲ್ಲೇ ಕತ್ತೆಲಾಂಡ ನೂದೈಟು ನೂದು ಪಿದೈದ ಬೊಲ್ಪುನು ತುಯರ ಸಾಧ್ಯಜ್ಜಿ ಸುರುಕಾದ ನಮ್ಮ ಜೋಕ್ಲೆಗೆ ಸುರುಕಾದ ಇಲಲು ದೇವರನ್ನು ಪೂಜೆ ಬನ್ಪುನಂಚಿನ ಒಂಜಿ 5 ನಿಮಿಷಾಂಡಲ ಕಾಣಲೆಕ್ಕದ ದೇವರನ್ನ ಎದುರು ಭಕ್ತಿಡ್ ಉಂತಾವನಂಚಿನ ಪ್ರಯತ್ನ ನಮ್ಮ ಇನಿ ಮಂತನಾಂಡ ದುಂಬಗ್ ಜೋಕುಲು ಆ ರೀತಿ ಸಾಧ್ಯ ತಪ್ಪನೆ ಸಾಧ್ಯ ಇಜ್ಜಿ ಅಪ್ಪನಕಲು ಗಮನ ದಿವೋಡು ಇತ್ತದ ಜೋಕುಲು ಸರಿಯಾವಡಿತ್ತನಾಂಡ ಜೋಕ್ಲೆಗ್ ದೈವ ಚಿಂತನೆಲು ಅಕಲ ಉಡಲ್ಡ್ ಭಕ್ತಿದ ಆ ಚಿಂತನೆಲೆನು ಕೊರುಡು ಯಾನ್ ಮಂತನ ಸರಿ ತಪ್ಪು ಪನ್ಪುನಂಚಿನ ಆ ಯೋಚನೆ ಅಕ್ಲೆಗೆ ಬರೋಡು ದೇವರು ಉಲ್ಲೆರಾಯ್ಜರ ಅಂದು ಗೊತ್ತಿಜ್ಜಿ ಆಂಡ ಯಾನ್ ಮಂದಿನ ತಪ್ಪುನು ದೇವರು ತೂಪೆರೇ ಅಂದು ಪನ್ಪುನಂಚಿನ ಮನಸ್ಸು ನಂಗೆ ಯಾಪ ಬತ್ತಲ ನಮ್ಮನ್ನು ಉದೈಟು ನೂದು ನಮ್ಮ ಜೋಕುಲು ಸರಿ ಸಾಧಿದೆ ಪೋಪ ಅಂಚ ಹಿಡ್ದವರ ಈ ಭಜನಾ ಮಂದಿರ ದುಂಬಾಗ ವಿಜೃಂಭಣೆವಾದ ಬುಳೆಯಾಡು ಈ ಭಾಗದ ಜನಕ್ಲೆಗೆ ಒಂಜಿ ಶಕ್ತಿಯಾದ ಬೆಳಗಡ ಪಂಡದು ಈ ವೇದಿಕೆ ಪಾತ್ರ ಅವಕಾಶ ಮಂತ ಕೊರ್ನಂಚಿನ ಭಜನಾ ಮಂಡಳಿದ ಸರ್ವ ಸದಸ್ಯರಿಗೆಲ್ಲ ತರಬಗ್ಗಾದ ನಮಸ್ಕಾರ ಮಂತೊಂದು ಎನ್ನ ರೆಡ್ಡು ಪಾತೆರ ಉಂದೊಂದುಲ್ಲೆ ಜೈ ಹಿಂದ್ ಜೈ ಭಾರತ್ ಮಾತು ಇಜಿತಿ ಕಾರ್ಯಕ್ರಮದ ಪೊರ್ಲದ ಏಜು ಕೊಡಿಯಡಿಟ್ ಸೇರಿನಂಚಿನ ನಮ್ಮ ವೈದ್ಯನಾಥನ ಕೊಡಿಯಡಿಟ್ ಸೇರಿನಂಚಿನ ನಮ್ಮ ಮಾತೆರ್ಲ ಈ ಕಾರ್ಯಕ್ರಮದ ಅಕೇರಿದ ಹಂತಗ ಬೈದ ಈ ನಿಟ್ಟಿಡ್ CFC ಚೆಂಬುಗುಡ್ಡೆ ಫ್ರೆಂಡ್ ಸರ್ಕಲ್ದ CFC ಎರಲ್ಲ ಮನಾದಿಗದ ಒಂಜಿ ಸದಸ್ಯರಿತ್ತಂಡ ಮುಲ್ಪ ಬತ್ತದ ಎಂಕಲ್ ಕೊರ್ಪುನಂಚಿನ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಪಂಡದ ವಿನಂತಿ ಮಾತೊಂದಲ್ಲ ಏರಾವ್ ಅಧ್ಯಕ್ಷರ ತಂಡ ಏರು ಪದುಕೇರ್ಲಾವು ದಯಮದ ಇತ್ತಂಡ ಮುಲ್ಪ ಎಂಕಲ್ ಕೊರ್ಪುನಂಚಿನ ಗೌರವದ ಮನಾದಿಗನ ಸ್ವೀಕಾರ ಮಲ್ಪಡು ಎಲ್ಲ ಮಸ್ತ್ ಕಡೆಗೆ ನಿರೂಪಣೆಗೆ ಪೋಪನೆ ಅಂಡ ಓಲೆ ರೀತಿದ ಸನ್ಮಾನದ ತೊಂದಿಜಿ ಅನಿನ ಅನಿರೀಕ್ಷಣವಾದ ಎಂಗಳ ವೈದ್ಯನಾಥ ಭಜನದ ಇತ್ತೀಚಿನಗಳಿಗೆ ಎಂಗಳ ಒಂಜಿ ಅಭಿನಂದನೆ ಕೊರಿ ದಯಪಂಡ ಅವಲ ಒಂಜಿ ಯೋಗ ಅಂದ್ ಪಂಡ್ರೆ ಎಲ್ಲ 2 ದಿನದ ಮಂತ್ರಾಲಯಗೆ ಪೋಪನೆ ಅಲ್ಲ ಮನೋಜನ ಬೊಕ್ಕ ಕಿರಣ್ನ ಫೋನ್ ಬರ್ತದೆ ಎಂಗಳ ಕಾರ್ಯಕ್ರಮ ಅಂಚನೆ ಹತ್ರ ಮಂತ್ರಾಲಯಕ್ಕೆ ಪೋಪನ ಟಿಕೆಟ್ಲ ಕ್ಯಾನ್ಸಲ್ ಮಾಡ್ತದೆ ಇಂಥ ಕಾರ್ಯಕ್ರಮ ನಿರೂಪಣೆಗೆ ಬೋಡದು ಉಪಸ್ಥಿತಿ ಚಿತ್ತಿ ಆ ಒಂಜಿ ಗುರುಕುಲ್ನ ಆಶೀರ್ವಾದ ಪಡೆದ ವೈದ್ಯನಾಥನ ಒಂಜಿ ಆಶೀರ್ವಾದ ಪಡೆದಿನಿ ಗೌರವಲ್ಲ ಸಂದಾಯ ಮತ್ತೆ ನೀವು ನೆಲ್ಟ್ CFC ದಕ್ಲೆಗ್ಲ ಎಂಕಲ್ ಕೊರ್ಪುನ ಜನ ಗೌರವ CFC ಚೆಂಬುಗುಡ್ಡೆ ಮುಗ್ಲೆಗೆ ನಮ್ಮ ವೈದ್ಯನಾಥ ಭಜನಾ ಮಂದಿರದ ಪರವಾದ ಗೌರವದ ಮಾನಾದಿಗೆ ಪ್ರತಿ ವೈದ್ಯನಾಥ ಭಜನಾ ಮಂದಿರದ ಪ್ರತಿ ಕೆಲಸ ಕಾರ್ಯ ತಾಂಗುವಂಥದ್ದು ಎಂಗಳೊಟ್ಟಿಗೂ ಸಹಕಾರ ಕೊರಲು ಬತ್ತ ಜನ CFC ದ ಪ್ರತಿನಿಧಿಗೂ ಎಂಕಲ್ ಕೊರ್ಪುನ ಜನ ಗೌರವದ ಮಾನಾದಿಗೆ